ಸೊಲ್ಮೆಲು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತ ವಾರ್ತೆದ ವಿವರ ಈ ದಂಬು ಸಿದ್ದರಾಮಯ್ಯರು ಮುಖ್ಯಮಂತ್ರಿ ಆದುಪ್ಪುನಗ ಅನುದಾನ ಕೊರ್ದು ಹೊಸ ಜಿಲ್ಲಾಧಿಕಾರಿ ಕಾರ್ಯಾಲಯ ಕಟ್ಟರೆ ಶಿಲಾನ್ಯಾಸ ಮಲ್ತದಿತ್ತರು ಈ ತಿಂಗಳು ಮುಖ್ಯಮಂತ್ರಿಯರು ಹೊಸ ಜಿಲ್ಲಾಧಿಕಾರಿ ಕಟ್ಪುಣ ಸಂಕೀರ್ಣ ಲೋಕಾರ್ಪಣೆ ಮಲ್ಪೇರೆಂದು ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿಕೆ ಮಂತ್ರಿ ದಿನೇಶ್ ಗುಂಡೂರಾವ್ ಪಂತೆರು ಕರಿನ 7 ವರ್ಷದ್ದು ಜೇಂಕೊಂದು ಸಾಗಿನ ಕುಡ್ಲಾ ಪಡೀಲ್ದ ಹೊಸ ಜಿಲ್ಲಾಧಿಕಾರಿ ಕಟ್ವಣ ಕಾರ್ಯಾಲಯದ ಕೆಲಸ ಮುಗಿಯೊಂದು ಕೋಡಿಯತ್ತೊಂದುಂಡು ಏಪ್ರಿಲ್ 20 ಪರ ಜಿಲ್ಲಾಧಿಕಾರಿ ಆಫೀಸ್ ಸೇರಿದ 30 ಹೆಚ್ಚ ಇಲಾಖೆಲಿನ ಕಾರ್ಯಾಲಯಲು ಹೊಸತೇಕು ವರ್ಗ ಆಯರುಂಡು ಶನಿವಾರ ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿಕೆ ಮಂತ್ರಿ ದಿನೇಶ್ ಗುಂಡೂರಾವ್ ಅಧಿಕಾರಿಲಿನ ಒಟ್ಟಿಗೆ ಹೊಸ ಕಟ್ವಣಗೂ ಪೋದು ಸಂಗತಿ ಪಿಂದೊಂಡೆರು ಈ ಪೊರ್ತುಡು ಮಂತ್ರಿಯರು ಪಾತಿರದು ಪಡೀಲಿಡು ಕಟ್ಟದಿನ ಜಿಲ್ಲಾಧಿಕಾರಿ ಕಟ್ವಣುಡು ಮಾತಾ ಸರ್ಕಾರಿ ಆಫೀಸುಲು ನನ್ನದ ದಿನೊಕ್ಲಿಡ ಕಾರ್ಯ ಮಲ್ಪರೆ ಉಲ್ಲ ಏಪ್ರಿಲ್ ಅಕೇರಿಗೂ ಕಚೇರಿ ಸಂಕೀರ್ಣ ಕಟ್ವಣ ಲೋಕಾರ್ಪಣೆ ಮಲ್ಪರೆ ಇತ್ತದ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರು ಉದಿಪನ ಮಲ್ಪೇರೆಂದು ಪಂಡೆರು ಈ ದುಂಬು ಸಿದ್ದರಾಮಯ್ಯರು ಮುಖ್ಯಮಂತ್ರಿ ಆದುಪ್ಪನಗ ಜಿಲ್ಲಾಧಿಕಾರಿ ಕಟ್ವಣಗೂ ಅನುದಾನ ಕೊರ್ದು ಶಿಲಾನ್ಯಾಸ ಮಲ್ತದಿತ್ತರು ಸರ್ಕಾರ ಬದಲಾಯಿ ಬುಕ್ಕ ಕೆಲವೊಂದು ತಾಂತ್ರಿಕ ಕಾರಣಡು ಕಾಮಗಾರಿ ಜೇಂಕೊಂದು ಪೋಂಡು ಐದು ಬುಕ್ಕ ಇತ್ತೆ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರು ಅನುದಾನ ಒದಗಾದು ಕಾಮಗಾರಿ ಮುಗಿಪಾದರು ಒಂದುವೇ ತಿಂಗಳು ದಿನ ನಿಘಂಟು ಮಲ್ತದ ಜಿಲ್ಲಾಧಿಕಾರಿ ಕಟ್ವಣ ಸೇರಿದ ಬೆದ್ರದ ಪ್ರಜಾಸೌಧ ಇಂಡೋರ್ ಸ್ಟೇಡಿಯಂ ಇಂಚಿತ್ತಿ ಕಾಮಗಾರಿಲಿನ ಉದಿಪನ ಮಲ್ಪುಣುಂದು ದಿನೇಶ್ ಗುಂಡೂರಾವ್ ಮಾಹಿತಿ ಕೊರಿಯರು. ಅಂತಿಮ ಹಂತಕ್ಕೆ ಬಂದಿದೆ ಎಲ್ಲ ಕಾಮಗಾರಿಗಳು. ಮುಖ್ಯಮಂತ್ರಿಯವರ ಒಂದು ದಿನಾಂಕವನ್ನು ನಾವು ಕೋರಿದ್ದೇವೆ. ಆದಷ್ಟು ಏಪ್ರಿಲ್ ತಿಂಗಳಲ್ಲೇ ಮಾಡಬೇಕು ಅಂತ ನಾವು ಹೇಳಿದ್ವಿ. ಒಂದು 15-20ನೇ ತಾರೀಕು ಮೇಲೆ ಇದೆಲ್ಲ ಪೂರ್ತಿ ರೆಡಿ ಇರ್ತದೆ ನಮ್ಮ ಜಿಲ್ಲಾ ಕಚೇರಿ. ಆದ್ದರಿಂದ ಮುಖ್ಯಮಂತ್ರಿಗಳು ಈ ಜಿಲ್ಲಾ ಕಚೇರಿ ಮತ್ತು ನಮ್ಮ ಇಂಡೋರ್ ಸ್ಟೇಡಿಯಂ ಹಾಗೆಯೇ ಮೂಡಬಿದ್ರಿಯ ಪ್ರಜಾಸೌಧ ಮತ್ತು ಇನ್ನೂ ಬೇರೆ ಬೇರೆ ಕೆಲವು ಎಲ್ಲ ಕಾಮಗಾರಿಗಳಿದೆ. ಅದನ್ನು ಉದ್ಘಾಟನೆ ಮಾಡ್ತಕ್ಕಂಥ ಒಂದು ಒಳ್ಳೆಯ ಕಾರ್ಯಕ್ರಮವನ್ನು ಮಾಡಬೇಕು ಅಂತ ಇದ್ದೀವಿ. ಇದಕ್ಕೆ ಇದು ಅವರೇ ಮುಖ್ಯಮಂತ್ರಿ ಇದ್ದಾಗ ಇದಕ್ಕೆ ಶಂಕುಸ್ಥಾಪನೆ ಹಾಕಿ ಶುರು ಮಾಡಿಸಿದ್ರು. ಈಗ ಅವರೇ ಮುಖ್ಯಮಂತ್ರಿಯಾಗಿ ಇದಕ್ಕೆ ಏನೇನೋ ಹಣಕಾಸಿನ ಅವಶ್ಯಕತೆ ಎಲ್ಲವನ್ನು ಕೂಡ ಒದಗಿಸಿಕೊಟ್ಟಿದ್ದೇವೆ. ಈಗ ಅವ್ರ ಕೈಯಿಂದನೇ ಉದ್ಘಾಟನೆ ಆಗುವಂಥದ್ದು ಬಹಳ ಸಂತೋಷದ ವಿಷಯ. ಮತ್ತು ಇಡೀ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಈ ಒಂದು ಕಚೇರಿ ಮುಖಾಂತರ ಖಂಡಿತ ಒಳ್ಳೊಳ್ಳೆ ನಮ್ಮ ಜನರಿಗೆ ಒಳ್ಳೆ ಸೇವೆ ಸಿಗೋದಕ್ಕೆ ಒಂದು ಒಳ್ಳೆಯ ಕಚೇರಿ ಆಗುತ್ತೆ. ಮತ್ತು ಕೆಲಸ ಮಾಡೋರು ಕೂಡ ನಮ್ಮ ಅಧಿಕಾರಿಗಳಿಗೆ ಮತ್ತು ಸಾರ್ವಜನಿಕರು ಕೂಡ ಒಂದು ಸುಸಜ್ಜಿತವಾದಂಥ ವ್ಯವಸ್ಥೆ ನಿರ್ಮಾಣ ಆಗ್ತಾ ಇದೆ. ಏಪ್ರಿಲ್ ತಿಂಗಳಲ್ಲೇ ಆಗಬೇಕು ಅಂತ ನಮ್ಮ ಉದ್ದೇಶ. ಪೂರ್ಣ ಪ್ರಮಾಣ ಕಂಪ್ಲೀಟ್ ಆಗ್ತದೆ. ಆಡಿಟೋರಿಯಂ ಮಾತ್ರ ಸ್ವಲ್ಪ ಚೇರ್ಗಳು ಹಾಕೋದಕ್ಕೆ ಒಂದು ಉಳ್ಕೋಬಹುದು. ಮಿಕ್ಕಿದೆಲ್ಲ ಪೂರ್ಣ ಪ್ರಮಾಣದಲ್ಲಿ ಕಂಪ್ಲೀಟ್ ಆಗ್ತದೆ. ಎಲ್ಲ ಕಚೇರಿಗಳು ಶಿಫ್ಟ್ ಕೂಡ ಮಾಡಿಬಿಡ್ತಾರೆ. ಉದ್ಘಾಟನೆ ಆದ ನಂತರ DC ಅವರು ಮತ್ತು ಇನ್ನಿತರ ಇಲಾಖೆಗಳು, ನಮ್ಮ ಟ್ರೆಷರಿ, ರೆಕಾರ್ಡ್ ರೂಮ್ಗಳು ಎಲ್ಲ ಇಲ್ಲಿಗೆ ಶಿಫ್ಟ್ ಆಗ್ತದೆ. ಬೇರೆ ಬೇರೆ ಎಲ್ಲ ತಗೊಂಡ್ರೆ 30 ನಮ್ಮ ಹೆಲ್ತ್ ಅವರು ಬರ್ತಾ ಇಲ್ಲ, ಯಾಕಂದ್ರೆ ಬಿಟ್ಟು ಹೋಗುತ್ತೆ. ಹೆಚ್ಚಿನ ಅಂಶ 30 ಹೆಚ್ಚು ಇವತ್ತೇಗೂ ಮೀಟಿಂಗ್ ಇಟ್ಕೊಂಡಿದ್ದೀನಿ ಮಧ್ಯಾಹ್ನದ ಹೆಲ್ತ್ಗೆ ಪ್ರತ್ಯೇಕ ಒಂದು ಕಟ್ಟಡ ಬಿಲ್ಡಿಂಗ್ ಅದೇ ಅವ್ರಿಗೆ ಹೊಸ ಬಿಲ್ಡಿಂಗ್ ಕಟ್ಸ್ಕೊಡ್ತೀವಿ. ಕುಡ್ಲಾ ದಕ್ಷಿಣ ಬಿಜೆಪಿ ಮಂಡಲದ ದುಂಬಾಳ್ತಿಡು ಶನಿವಾರ ಜೈಲಿಗೆ ಹೋಗುದು ಜಾಮರ್ ದೆಪ್ಪರೆ ಕಾರ್ಯಕರ್ತರು ಪ್ರಯತ್ನ ಮಲ್ತಿದರು. ಜೈಲದ ಎದುರು ಮಾರ್ಗ ಸಂಚಾರ ತಡೆತದು ಜೈಲಡು ಪಾಡ್ದಿನ ಜಾಮರ್ ದೆಪ್ಪರೆ ಒತ್ತಾಯ ಮಲ್ತಿದರು. ಜೈಲಡು ಪಾಡ್ದಿನ ಜಾಮರಿಡ್ದವರ ಬಾರಿ ಉಪದ್ರ ಆತಂಡು ಅವಿನ ದಿಪ್ಪ ಉಡುಂದು ಶಾಸಕರು ವೇದವ್ಯಾಸ್ ಡಿ ಕಾಮತ್ ಒತ್ತಾಯ ಮಲ್ತದು ದೆಪ್ಪೆರೆ ಗಡು ಪಾಡ್ದಿತ್ತರು. ಆ ಗಡುತ ಉಲೈದೆತ್ತು ಜಿಂಡ ಜೈಲಿಗೆ ಪೊಗ್ಗುದು ಜಾಮರ್ ದೆಪ್ಪು ಎಂದು ಜಾಗ್ರತೆ ಪಂಡಿದಿತ್ತರು. ಅಂಚಾದ ಗಡು ಮುಗಿನೇಡ್ದವರ ಶನಿವಾರ ಕುಡ್ಲದ ಜಿಲ್ಲಾ ಕೇಂದ್ರ ಕರ್ಪಿಲಗು ದಕ್ಷಿಣ ಮಂಡಲ ಬಿಜೆಪಿದ ನಿಲೆಟ್ಟು ಪೊಗ್ಗೆರೆ ಬಿಜೆಪಿ ಕಾರ್ಯಕರ್ತರು ಪ್ರಯತ್ನ ಮಲ್ತಿದರು. ಶಾಸಕರು ವೇದವ್ಯಾಸ್ ಕಾಮತ್ ದುಂಬಾಳ್ತೆಡು ಜೈಲದ ಎದುರು ಮಾರ್ಗ ಸಂಚಾರ ತಡೆತದು ಜಾಮರ್ ದೆಪ್ಪೆರೆ ಒತ್ತಾಯ ಮಲ್ತಿದರು. ಮಾರ್ಗ ಬಂದ್ ಮಲ್ಪಂದಿನಂಚ ಪೊಲೀಸರು ಕೇನೊಂದರು. ಐಕ ಬಗ್ಗಂದೆ ಒಪ್ಪುನಗ ಬಿಜೆಪಿ ನಾಯಕರು ಬೊಕ್ಕ ಪೊಲೀಸರಿಗೆ ಪಾತೆರಡು ಓದಂಟು ನಡೆತಿಂಡು. ಜಾಮರ್ ದೆಪ್ಪೈರು ಜೈಲಿಗೆ ನುರ್ಕೆರೆ ಬಿಜೆಪಿ ಕಾರ್ಯಕರ್ತರು ಪ್ರಯತ್ನ ಮಲ್ತಿದರು. ಅಪ್ಪಗ ಪೊಲೀಸರು ಬೊಕ್ಕ ಕಾರ್ಯಕರ್ತರನ್ನ ನಡುಟು ಒಯ್ತ ಪತ್ತ ಆತಂಡು. ಮಾರ್ಗ ತಡೆತದು ಜೈಲಿಗೆ ಪೊಗ್ಗೆರೆ ತೂಯಿನಕ್ಲೇನು ಪೊಲೀಸರು ಸ್ವಾಧೀನಗೂ ತೆತ್ತೊಂದರು. ಒಯ್ತ ಪತ್ತೊಡು ಪಾಲಿಕೆಡೆ ಈ ದುಂಬು ಕಾರ್ಪೊರೇಟರ್ ಆದಿತ್ತಿನ ಲೀಲಾವತಿ ಪ್ರಕಾಶರಿಗೆ ಪೆಟ್ಟಾದಿತ್ತದು ಅರಣ್ಯ ನಗರದ ಖಾಸಗಿ ಆಸ್ಪತ್ರೆಗೆ ಸೇರಿಸಾದರು. ಕುಡ್ಲದ ಕರ್ಪಿಲಡು ಪಾಡ್ದಿನ ಜಾಮರ್ ನಗರದ ಹೆಚ್ಚಿನ ಕಡೆಗೆ ಪರಿಣಾಮ ಬೀರ್ದಂಡು.
ಜೈಲು ಸುತ್ತಮುತ್ತದ 3 కిలోమీటర్ దాత దూర జామరుదావర ఎలక్ట్రానిక్ సాధనలు బంద్ బూరొంದುಲ್ಲ. ಮೊಬೈಲ್ ಫೋನುಲೆಡ್ ಇಂಟರ್ನೆಟ್ ತಿಕ್ಕೊಂದಿಜ್ಜೆ. ಬೇರೆ ದಾಖಲೆಗ್ ಡಿಜಿಟಲ್ ವ್ಯವಹಾರ ಸಾಧ್ಯ ಆವೊಂದಿಜ್ಜೆ. ಅಂಚಾದ್ ಜಾಮರ್ ದೆಪ್ಪಾವಡು ಇಜ್ಜೆಂಡ ಆಯ್ತ ಸಿಗ್ನಲ್ ಪ್ರಮಾಣ ಕಮ್ಮಿ ಮಲ್ಪೊಡುಂದು ಸಾರ್ವಜನಿಕರನ್ನ ಬೇಡಿಕೆಲ ಆದುಂಡು. ನಾನು ಹೋಗಿ ಅಡ್ಮಿಟ್ ಆಗ್ತೀನಿ ಬೆಟ್ಟು ದೂಡಿದ್ದೀನಿ ಹಲಗಿದಾಗೆ ನೀವು ದೂಡಿದಾಗಿರಿ ರೋಡಿಗೆ ಅಷ್ಟು ಸಮಯ ಇಲ್ಲ ಏನೋ ಬೆಳಗ್ಗೆ ಬೆಳಗ್ಗೆ ಬಿಟ್ಟಿರ ನೀವು ಕಾಂಗ್ರೆಸ್ನ ಆಡಳಿತದಲ್ಲಿರುವಂತಹ ವಿಧಾನ ಪರಿಷತ್ ಸದಸ್ಯರು ಇನ್ಯಾರೋ ನಾಯಕರು ಹೇಳಿಕೆ ಕೊಡ್ತಾರೆ, ಪತ್ರಿಕೆಯಲ್ಲಿ ಹೇಳಿಕೆ ಕೊಟ್ಟು ಮನೆಯಲ್ಲಿ ಹೋಗಿ ಮಲಗ್ತಾರೆ. ಏನು ಸ್ವಾಮಿ, ನಿಮ್ಮ ಆಡಳಿತದಲ್ಲಿದೆ 10-15 ದಿವಸಗಳಲ್ಲಿ ಸಮಯ ಕೊಟ್ಟು ಇದನ್ನು ಸರಿಪಡಿಸಲಿಕ್ಕೆ ಆಗಿಲ್ಲ. ಆದರೂ ಇವತ್ತು ನಾವು ಭಾರತೀಯ ಜನತಾ ಪಾರ್ಟಿ ಮಂಗಳೂರಿನ ಜನತೆ ಪಡುವಂತಹ ಕಷ್ಟಕ್ಕೆ ಅವರ ಪರವಾಗಿ, ಅವರ ಪೂರಕವಾಗಿ, ಅವರ ಒಂದಿಗೆ ನಾವು ಇದ್ದೇವೆ ಅಂತ ಹೇಳುವಂಥದ್ದನ್ನು ಇವತ್ತು ತೋರಿಸಿಕೊಡ್ತಾ ಇದ್ದೇವೆ. 100ಕ್ಕೆ 100 ನಮ್ಮ ಸರ್ಕಾರದ ಆಡಳಿತ ಇದ್ರೆ ಇಷ್ಟೊತ್ತಿಗೆ ಒಳಗಡೆ ನುಗ್ಗಿ ಆ ಜಾಮರನ್ನು ತೆಗೆದು ಬಿಸಾಡುವಂತ ಕೆಲಸ ನಾವು ಮಾಡುತ್ತಿದ್ದೇವೆ. ಇಲ್ಲಿ ರಸ್ತೆಯಲ್ಲಿ ಹೋಗುವಾಗ ಗಾಂಜಾ ಮತ್ತು ಡ್ರಗ್ಸ್ ಅನ್ನ ಕಾಂಪೌಂಡ್ ಮೇಲಿಂದ ಆಚೆ ಬಿಸಾಡ್ತಾರಂತೆ. ರೆಕಾರ್ಡಿಂಗ್ ದಾಖಲೆಗಳು ಟಿವಿಯಲ್ಲಿ ಬಂತು. ಸ್ವಾಮಿ, ಒಂದು ಮಾತನ್ನ ಕೇಳ್ತೀನಿ, ಜೈಲಿಗೆ ಜಾಮರದ ಅವಶ್ಯಕತೆ ಯಾಕೆ? ಈ ಅಧಿಕಾರಿಗಳು ಒಳಗಡೆ ಬರುವಂತ ಎಲ್ಲ ವ್ಯಕ್ತಿಗಳನ್ನ ಸರಿಯಾಗಿ ತಪಾಸಣೆ ಮಾಡಿಕೊಂಡು ಒಳಗಡೆ ಬಿಟ್ರೆ ಅಥವಾ ಅವರ ಸಂಬಂಧಿಕರು ಅವರನ್ನು ನೋಡ್ಲಿಕ್ಕೆ ಬಿಟ್ರೆ ಮೊಬೈಲ್ ಎಲ್ಲಿ ಒಳಗಡೆ ಹೋಗುತ್ತೆ? ಅದರಲ್ಲಿ ಕೂಡ ಇದರ ವಿಪರ್ಯಾಸ ಏನು ಕೇಳ್ಕೊಂಡ್ರೆ ದುಃಖ ಆಗತ್ತೆ. ಮಾಧ್ಯಮದಲ್ಲಿ ಬರಬೇಕಿದೆ. ಈಗಲೂ ಜೈಲು ಒಳಗಡೆ ಮತ್ತು ಜೈಲಿನ ಸುತ್ತು, ಆ ಬಿಲ್ಡಿಂಗ್ ನ ಸುತ್ತು ಮೊಬೈಲ್ ಸಿಗುತ್ತೆ ಸರ್. ಜೈಲಿನ ಸುತ್ತು, ಈ ಬಿಲ್ಡಿಂಗ್ ನ ಸುತ್ತು ಮೊಬೈಲ್ ಸಿಗ್ತಾ ಇದೆ. ಹೊರಗಡೆ ಈ ಬಿಲ್ಡಿಂಗ್ ನಲ್ಲಿ ವ್ಯಾಪಾರಸ್ಥರಿಗೆ ಮೊಬೈಲ್ ಸಿಗ್ತಾ ಇದೆ. ಏನ್ರಿ ಸರ್ಕಾರದ ಆಡಳಿತದ ವೈಶಿಷ್ಟ್ಯತೆ ಹೇಗಿದೆ ಅಂತ ಕೇಳಿದ್ರೆ, ರಸ್ತೆಯಲ್ಲಿ ಆಕ್ಸಿಡೆಂಟ್ ಆಗುತ್ತೆ ಅಂತೇಳಿ ಕಾರ್ನಲ್ಲಿ, ಬಸ್ಸಲ್ಲಿ, ಬೈಕಲ್ಲಿ ಹೋಗಬೇಡಿ, ರಸ್ತೆ ಮುಚ್ಚಿ. ಮೂಗಿನಲ್ಲಿ ಸಿಂಬಳ ಆಗಿದೆ ಅಂತ ಹೇಳಿದ್ರೆ ಏನ್ರಿ ರಾಜಗೋಪಾಲಣ್ಣ ಏನಂತ ನಮ್ಮ ಹಿರಿಯರು ಹೇಳ್ತಿದ್ರು, ಮೂಗಿನಲ್ಲಿ. ಹಾಗಾಗಿ ಮೂಗನ್ನೇ ಕತ್ತರಿಸಬೇಕು ಅಂತೇಳಿ. ಹಾಗಾಗಿ ಯಾವುದೇ ತಪ್ಪು ಮಾಡಿದ ಸಾರ್ವಜನಿಕ ವಿದ್ಯಾರ್ಥಿ ವರ್ಗ ಮೊನ್ನೆ ಪೇಪರ್ನಲ್ಲಿ ನೋಡಿ ದುಃಖ ಆಯಿತು. ದಕ್ಷಿಣ ಕನ್ನಡ ಜಿಲ್ಲೆದ ಗಂಗಸರ ಮಾರುನ ಸನ್ನದ್ದಾರೆರು ಬೇತೆ ಬೇತೆ ಬೇಡಿಕೆಯನ್ನು ತುಂಬುದಿದ್ದು ಕುಡ್ಲದ ಕ್ಲಾಕ್ ಟವರ್ ಎದುರು ಪ್ರತಿಭಟನೆ ನಡೆಪಾದರು. ದಕ್ಷಿಣ ಕನ್ನಡ ಜಿಲ್ಲೆದ ಗಂಗಸರ ಮಾರುನ ಸನ್ನದ್ದಾರೆರು ಬೇತೆ ಬೇತೆ ಬೇಡಿಕೆಯನ್ನು ತುಂಬುದಿದ್ದು ಕುಡ್ಲದ ಕ್ಲಾಕ್ ಟವರ್ ಎದುರು ಪ್ರತಿಭಟನೆ ನಡೆಪಾಯಿರು. ಫೆಡರೇಷನ್ ಆಫ್ ವೈನ್ ಮರ್ಚೆಂಟ್ ಅಸೋಸಿಯೇಷನ್, ಜಿಲ್ಲಾ ಮದ್ಯ ಮಾರಾಟಗಾರರ ಅಸೋಸಿಯೇಷನ್ ಲೆನ ಒಕ್ಕೂಟ ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲಾ ವೈನ್ ಮರ್ಚೆಂಟ್ಸ್ ಅಸೋಸಿಯೇಷನ್ ದಾನಿಲೆಟ್ಟು ಈ ಸಾಂಕೇತಿಕ ಪ್ರತಿಭಟನೆ ನಡೆಪಾಡು. ಚಿಲ್ಲರೆ ಮಾರುನೆ ತಮಿತ್ತು ಕಮ್ಮಿ ಪಂಡ ಶೇಕಡ ಇರುವ ಲಾಭಾಂಶ ಕೊರ್ಪುನ
ಹೆಚ್ಚಿಗೆ ಅಬಕಾರಿ ಕಟ್ಟುನ ಕಾಸನ್ನು ಕಮ್ಮಿ ಮಲ್ಪುನ ಸನ್ನದಗ್ ಕಟ್ಟುನ ಕಾಸು ಹೆಚ್ಚ ಮಲ್ಪರೆ ಬಲ್ಲಿ ಸನ್ನದ್ಲೇನು ಏಲಂ ಮಲ್ಪರೆ ಬಲ್ಲಿ ಸಿಎಲ್ ರಡ್ ಪಂಡ ಚಿಲ್ಲರೆದ ಗಂಗಸರ ಅಂಗಡಿಲೆಡ ಗಿರಾಕಿಲೆಗ್ ಪರಿಯರೆ ಅವಕಾಶ ಮಲ್ತು ಕೊರುಡು ಸಿಎಲ್ ಒರ್ಂಬ ಪಂಡ ಬಾರ್ ಅಂಡ್ ರೆಸ್ಟೋರೆಂಟ್ ಲಿಡ್ ಹೆಚ್ಚಿಗೆ ಕೌಂಟರ್ಲಿನ ಸುಂಕ ಪಾಡ್ದು ಸುರು ಮಲ್ಪರೆ ಒಪ್ಪಿಗೆ ಕೊರುಡು ಇಂಚ ಬೇಡಿಕೆಲಿನ ಮದ್ಯ ಮಾರಾಟ ಸನ್ನದ್ದಾರಿರು ಸರ್ಕಾರದ ದುಂಬುದೀತೆರು ದಕ್ಷಿಣ ಕನ್ನಡ ಜಿಲ್ಲಾ ವೈನ್ ಮರ್ಚೆಂಟ್ ಅಸೋಸಿಯೇಷನ್ ಒತ್ತು ಗುರ್ಕಾರರು ಜೋಕಿಂ ಲೋಯಿಸ್ ಪಿಂಟೋ ಕುಡ್ಲಾ ತಾಲೂಕು ಘಟಕದ ಗುರ್ಕಾರರು ಕೆಟಿ ಸುವರ್ಣ ಪ್ರತಿಭಟನೆ ಪಾತಿರಿಯರು ಸಂಘದ ಜಿಲ್ಲಾ ಪದಾಧಿಕಾರಿಲಾಯನ ನಾರಾಯಣ ಪಿಎಂ ವಿನೋದ್ ಪುತ್ತೂರ್ ಸಿಎನ್ ಅಪ್ಪಚ್ಚು ಓಂ ಪ್ರಸಾದ್ ಬಾರ್ದಿಲಾ ಈ ಪೊರ್ತುಡಿತ್ತರು. ಫೆಡರೇಷನ್ ಆಫ್ ವೈನ್ ಮರ್ಚೆಂಟ್ ಅಸೋಸಿಯೇಷನ್ ಹಲವು ವರ್ಷಗಳಿಂದ ನಮ್ಮ ವ್ಯಾಪಾರದಲ್ಲಿ ಇರುವ ತೊಡಕುಗಳ ನಿವಾರಣೆಗೋಸ್ಕರ ಹಲವಾರು ಸೂಚನೆಗಳನ್ನು ಹಾಗೂ ಹಲವಾರು ಬೇಡಿಕೆಗಳನ್ನು ಕೊಡುತ್ತಾ ಬಂದಿದೆ. ಸರ್ಕಾರ ಇದನ್ನು ಕೇಳಿಯೂ ಆಲಿಸದಂತೆ ನಮಗೆ ಒಂದು 60 ವರ್ಷದ ಮೊದಲು ಇದ್ದ ಕಾನೂನಿನ ಆಧಾರದಲ್ಲಿ ಹೆದರಿಸಿ ನಮ್ಮನ್ನು ಕೂರಿಸ್ತಾ ಇದ್ದರು. ಆದುದರಿಂದ ನಮಗೆ ನಮ್ಮ ವ್ಯಾಪಾರದಲ್ಲಿ ನಮ್ಮ ಬೇಡಿಕೆಗಳನ್ನು ಕೇಳುವವರೇ ಇಲ್ಲ ಎಂಬ ಒಂದು ಪರಿಸ್ಥಿತಿಗೆ ನಾವು ಬಂದಿದ್ದೇವೆ. ಹಾಗೂ ಈಗ ನಮ್ಮ ಬೇಡಿಕೆಗಳು ಈಡೇರಿಸದಿದ್ದರೆ ನಮಗೆ ಮುಂದೆ ಈ ವ್ಯಾಪಾರದಲ್ಲಿ ಮುಂದುವರಿಸಲಿಕ್ಕೆ ಬಹಳ ಕಷ್ಟವಾಗುತ್ತೆ. ಹಾಗಿರುವಾಗ ಈ ಫೆಡರೇಷನ್ ಕೊಟ್ಟ ಈ ಬೇಡಿಕೆಗಳ ನಮ್ಮ ಲಿಸ್ಟ್ ನಾವು ಸರ್ಕಾರಕ್ಕೆ ಮನದಟ್ಟು ಮಾಡುವ ಒಂದು ಅಗತ್ಯ ಬಿದ್ದಿದೆ. ಆದ್ದರಿಂದ ಇವತ್ತು ಎಲ್ಲಾ ಜಿಲ್ಲೆಗಳಲ್ಲಿ ಇದೇ ಸಮಯದಲ್ಲಿ ಏಕಕಾಲದಲ್ಲಿ ಈ ಪ್ರತಿಭಟನೆ ನಡೀತಾ ಉಂಟು. ಈಗ ಎಷ್ಟೋ ವೈನ್ ಶಾಪ್ ಬಾರ್ಗಳು ಬಂದದ್ದುಂಟು, ಅದನ್ನು ರಿನೋವ್ ಮಾಡಿ ಅಥವಾ ಆಕ್ಷನ್ ಮಾಡ್ತೇವೆ ಅಂತ ಹೊರಟಿದ್ದಾರೆ. ಈಗ ಎಷ್ಟೋ CL7 ಕೊಡ್ತಾ ಇದ್ದಾರೆ. ಇವಾಗ ಇದನ್ನು ಇವರು ಎಷ್ಟು ಕೊಟ್ಟರು ವ್ಯಾಪಾರ ಜಿಲ್ಲೆಯಲ್ಲಿ ಅಥವಾ ರಾಜ್ಯದಲ್ಲಿ ಅಂಕಿ ಅಂಶ ಒಂದೇ ಉಂಟು. ಇವಾಗ ಆಗ್ಲಿ 10 ವರ್ಷದ ಮೊದಲಿಂದಲೇ ಪರ್ಸೆಂಟೇಜ್ ಇಂಪ್ರೂವ್ ಆಗಿರ್ಬೋದು ಹೊರತು ಜಾಸ್ತಿ ವ್ಯಾಪಾರ ಆಗೋದಿಲ್ಲ. ಇದು ನೆನಪಿಟ್ಕೊಳ್ಳಿ. ಆಕ್ಷನ್ ಮಾಡಿದ್ರು ಅಷ್ಟೇ ವ್ಯಾಪಾರ, ಈಗ ಇದ್ದದನ್ನ ಇದ್ದಷ್ಟು ವ್ಯಾಪಾರ ಅಷ್ಟೇ. ಈಗ ಬಂದದನ್ನು ವ್ಯಾಪಾರ ಮಾಡಿದ್ರೆ ಇದ್ದವರಿಗೆ ಕಮ್ಮಿ ಆಗ್ತದೆ ಅಷ್ಟೇ. ರಾಜ್ಯ ಸರ್ಕಾರ ಸಂವಿಧಾನಕ್ಕೂ ವಿರೋಧವಾದ ಅಲ್ಪಸಂಖ್ಯಾತರಿಗೂ ಮೀಸಲಾತಿ ಕೊಡ್ತುನೊಂದು ಹಿಂದೂ ಜನಜಾಗೃತಿ ಸಮಿತಿದ ರಾಜ್ಯ ಮಾಹಿತಿದಾರರು ಮೋಹನ್ ಗೌಡ ಪಂತೆರು ಕುಡ್ಲದ ಮಿನಿ ವಿಧಾನಸೌಧದ ಎದುರು ನಡಪಾಯಿನ ಪ್ರತಿಭಟನೆ ಆರ್ಪಾತೆರಿಯರು. ಕರ್ನಾಟಕ ಸರ್ಕಾರ ಬಜೆಟ್ ಅಲ್ಪಸಂಖ್ಯಾತರಿಗೂ 4,000 ಕೋಟಿ ರೂಪಾಯಿ ಅನುದಾನ ಬೊಕ್ಕ ಸರ್ಕಾರಿ ಗುತ್ತಿಗೆಡು ಮುಸ್ಲಿಮರಿಗೂ 4% ಮೀಸಲಾತಿ ಕೊರ್ನೇನು ದೆತ್ತು ಪಾಡುಂದು ಒತ್ತಾಯ ಮಲ್ತದ ಹಿಂದೂ ಜನಜಾಗೃತಿ ಸಮಿತಿ ಕುಡ್ಲದ ಮಿನಿ ವಿಧಾನಸೌಧದ ಎದುರು ಪ್ರತಿಭಟನೆ ನಡಪಾಡು. ಸಮಿತಿದ ರಾಜ್ಯ ಮಾಹಿತಿದಾರರು ಮೋಹನಗೌಡ ಪಾತಿರ್ದ ಭಾರತದ ಸಂವಿಧಾನಡು ಧರ್ಮ ಆಧಾರದ ಮೀಸಲಾತಿಗೆ ಅವಕಾಶ ಇಜ್ಜಿಂಡಲ ಸರ್ಕಾರ ಸಂವಿಧಾನಗೂ ವಿರೋಧವಾದ ಅಲ್ಪಸಂಖ್ಯಾತರಿಗೂ ಮೀಸಲಾತಿ ಕೊರ್ತುನೊಂದು ದೂರಿಯರು. ಮೀಸಲಾತಿ ಹಿಡಿದು ಅಲ್ಪಸಂಖ್ಯಾತರಿನ ಮೆಚ್ಚಾಯರೆ ರಾಜ್ಯ ಸರ್ಕಾರ ದುಂಬು ಬೈದಿನೇಕು ರಾಜ್ಯ ಸರ್ಕಾರಗೂ ವಿರೋಧ ಧಿಕ್ಕಾರ ಘೋಷಣೆ ಪಾಡಿಯರು. ಪ್ರತಿಭಟನೆ ಹಿಡಿದು ಬೊಕ್ಕ ಸಮಿತಿದ ಕೂಟ ರಾಜ್ಯಪಾಲರಿಗೂ ಕೊರ್ಪುನ ಭಿನ್ನೈತೊನ್ನ ಓಲಿನ ಜಿಲ್ಲಾಧಿಕಾರಿಯಡ ಕೊರಿಯರು. ಸುಮಾರು 4,500 ಕೋಟಿ ರೂಪಾಯಿಗಳನ್ನ ಕೇವಲ ಒಂದೇ ಸಮುದಾಯಕ್ಕೆ ಅನುದಾನವನ್ನು ಬಿಡುಗಡೆ ಮಾಡಿದೆ. ಅದೇ ರೀತಿಯಲ್ಲಿ ಕ್ರೈಸ್ತರಿಗೆ 250 ಕೋಟಿ ರೂಪಾಯಿಗಳನ್ನ ಬಿಡುಗಡೆ ಮಾಡಿದೆ. ಇನ್ನು ಮುಂದುವರಿದು ಸರ್ಕಾರದ ಗುತ್ತಿಗೆಯಲ್ಲಿ ಟೆಂಡರ್ ಕಾಮಗಾರಿಗಳಲ್ಲಿ ಅದು ಕನ್ಸ್ಟ್ರಕ್ಷನ್ ಇರಬಹುದು, ಯಾವುದೇ ಇರಬಹುದು, 4% ಮೀಸಲಾತಿಯನ್ನ ಮುಸಲ್ಮಾನರಿಗೆ ನೀಡಿದೆ. ಇದು ನಮ್ಮ ದೇಶದ ಸಂವಿಧಾನ ಬಾಹಿರವಾದಂತಹ, ದೇಶದ ಸರ್ವೋಚ್ಚ ನ್ಯಾಯಾಲಯ ಯಾವುದೇ ಧರ್ಮದ ಆಧಾರದ ಮೇಲೆ, ಮತದ ಆಧಾರದ ಮೇಲೆ, ಜಾತಿಯ ಆಧಾರದ ಮೇಲೆ ಮೀಸಲಾತಿಯನ್ನು ಕೊಡಬಾರದು ಹೇಳುವ ಮಾನ್ಯ ಸರ್ವೋಚ್ಚ ನ್ಯಾಯಾಲಯದ ಆದೇಶದ ವಿರುದ್ಧವಾಗಿದೆ. ದೇಶದ ಸಂವಿಧಾನದಲ್ಲಿ ಮೀಸಲಾತಿಯನ್ನ ಧರ್ಮದ ಆಧಾರದ ಮೇಲೆ ಕೊಡಬಾರದು, ಅದನ್ನ ಅವರ ಎಕನಾಮಿಕ್ ಬ್ಯಾಕ್ಗ್ರೌಂಡ್ ಮೇಲೆ ನೀಡಬೇಕಂತೇಳಿ ಮಾನ್ಯ ಸರ್ವೋಚ್ಚ ನ್ಯಾಯಾಲಯ ಆದೇಶ ಆಗಿದ್ದರೂ ಸಹ ಸರ್ಕಾರ ಇವತ್ತು ಸಂವಿಧಾನ ಬಾಹಿರವಾಗಿ, ಕಾನೂನು ಬಾಹಿರವಾಗಿ ಸರ್ಕಾರ 4% ಮೀಸಲಾತಿಯನ್ನ ಕಟ್ಟಡ ಕಾಮಗಾರಿಯಲ್ಲಿ ಇವತ್ತು ನೀಡ್ತಾ ಇರುವಂತದ್ದು
ಇವತ್ತು ಓಲೈಕೆಯ ಪರಮಾವಧಿ ಎಷ್ಟು ಮಟ್ಟಿಗಿದೆ ಹೇಳುವುದು ನಮ್ಮ ಗಮನಕ್ಕೆ ಬರುತ್ತೆ ಬಂಧುಗಳೇ. ಪುತ್ತೂರದ ಸೇಂಟ್ ಫಿಲೋಮಿನಾ ಕಾಲೇಜಿದ ಗಣಕ ವಿಜ್ಞಾನ ವಿಭಾಗ ಬೊಕ್ಕ ಪಿನಾಕಲ್ ಐಟಿ ಕ್ಲಬ್ಲಿನ ಒಟ್ಟು ಸೇರಿಕೆಡು ರಾಜ್ಯಮಟ್ಟದ ಐಟಿ ಫೆಸ್ಟ್ ಪಿನಾಕಲ್ 2025 ಉದಿಪನಾಂಡು. ಪುತ್ತೂರು ಸೇಂಟ್ ಫಿಲೋಮಿನಾ ಕಾಲೇಜಿದ ಗಣಕ ವಿಜ್ಞಾನ ವಿಭಾಗ ಬೊಕ್ಕ ಪಿನ್ಯಾಕಲ್ ಐಟಿ ಕ್ಲಬ್ಲಿನ ಒಟ್ಟು ಸೇರಿಕೆಡು ರಾಜ್ಯಮಟ್ಟದ ಐಟಿ ಫೆಸ್ಟ್ ಪಿನ್ಯಾಕಲ್ 2025 ನಡೆತುಂಡು. ಸೋಷಿಯಲ್ ಮೀಡಿಯಾ ಇನ್ಫ್ಲುಯೆನ್ಸರ್ ಬೊಕ್ಕ ತುಳು ಕಂಟೆಂಟ್ ಕ್ರಿಯೇಟರ್ ಶರಣ್ ಚಿಲಿಂಬಿ ಐಟಿ ಫೆಸ್ಟ್ ಉಡುಪನ ಮಲ್ತೆರು. ಶರಣ್ ಚಿಲಿಂಬಿ ಪಾತಿರ್ದು ಪಾಟೊಲಿಡ್ದೆ ಮಾತ್ರ ಅತ್ತು ಪಂತೊಲಿಡು ಪಾಲ್ದೆತುಂಡ ಬಾರಿ ಕಲ್ಪರೆ ಸಾಧ್ಯ ಆಪುಂಡು. ಪಂತೊಲಿಡು ಪಾಲ್ದೆತುನ್ನಕಲು ಬಾಕಿ ದಕ್ಲಿಡ್ದು ಒಂಜಿ ಪಜ್ಜೆ ದುಂಬ್ ಉಪ್ಪೇರಿಂದು ಪಂಡಿರು. ಕಾಲೇಜಿದ ಪ್ರಿನ್ಸಿಪಾಲರು ಡಾಕ್ಟರ್ ಆಂಟನಿ ಪ್ರಕಾಶ್ ಮೊಂತೇರು ಕಾರ್ಯಕ್ರಮವನ್ನು ಉದ್ದೇಶಿಸಾದ ಪಾತಿರಿಯರು. ಕಾಲೇಜಿದ ಸಂಚಾಲಕರು ಧರ್ಮಗುರು ಲಾರೆನ್ಸ್ ಮಸ್ಕರೇನಸ್ ಗುರುಕಾರ್ಮೆ ವಹಿಸಿದ್ದರು. ಕುಡ್ಲ ವಿಶ್ವವಿದ್ಯಾನಿಲಯದ ಪದವಿ ಪರೀಕ್ಷೆಡು ಬಿಸಿಎ ಪದವಿ ವಿಭಾಗಡು 4ನೇ ಸ್ಥಾನ ಪಡೆಯಿನ ಚೈತ್ರಾಳಿಗೆ ತಮ್ಮನದ ಮರ್ಯಾದೆ ಮಲ್ತೆರು. ಕಾಲೇಜಿದ ಪರೀಕ್ಷಾಂಗ ಕುಲಸಚಿವರು ಗಣಕ ವಿಜ್ಞಾನ ವಿಭಾಗದ ಡೀನ್ ಬೊಕ್ಕ ಮುಖ್ಯಸ್ಥರು ಡಾಕ್ಟರ್ ವಿನಯ್ ಚಂದ್ರ ಬೊಕ್ಕ ಪಿನ್ಯಾಕಲ್ 2025 ಸಂಯೋಜಕಿ ಡಾಕ್ಟರ್ ಗೀತಾ ಪೂರ್ಣಿಮಾ ಕೆ ವೇದಿಕೆಡು ಪಾಲ್ದೆತುಂಡೆರು. So special in this college. But today when I entered the campus itself, I felt that there's something special here. The vibe itself when you enter the college, there's something about this college. The students also, how they're coordinated, I really loved it. That shows the quality of the college and of the students as well. ಸುರತ್ಕಲ್ ಅಗರಮೇಲ್ ಜಾರಂದಾಯ ದೈವಸ್ಥಾನಡು ಏಪ್ರಿಲ್ 19 ಕಾಲಾದಿ ಬಂಡಿ ನೇಮ ನಡಪುಂಡು. ಬ್ರಹ್ಮಕಲಶದ ಸಂಕಲ್ಪ ಮಲ್ಸದಿತ್ತದು ಕೊಡಿಮರಕು 52 ಅಡಿ ಉದ್ದದ ಮರನು ಬೆಳ್ಳಾರೆಡ್ದು ತರ್ಪುಡಾದಿರು. ಸುರತ್ಕಲ್ ಅಗರಮೇಲ್ ಜಾರಂದಾಯ ದೈವಸ್ಥಾನಡು ಏಪ್ರಿಲ್ 5 ಶನಿವಾರದ್ದು ಕಾಲಾದಿ ಜಾತ್ರೆ ಶುರುವಾತಂಡು. 19 ಕಾಲಾದಿ ಬಂಡಿ ನೇಮ ನಡಪೆರೆ ಉಂಡು. ದೈವಸ್ಥಾನದ ಕೊಡಿಮರ ಬಲ ಕಳೆ ಒಂದುಂಡು. ಅಂಚಾದ ಹೊಸ ಕೊಡಿಮರ ಕಟ್ಟುನ ಕಾರ್ಯಲ ಒಂದುವೆ ಪೊರ್ತುಡು ಶುರುವಾಪುಂಡು. ಹೊಸ ಕೊಡಿಮರ ಕಟ್ಟುದು ಐಕ್ ಪಿತ್ತಲೆದ ಮೇಲು ಮುಚ್ಚಿಗೆಡ್ದು ಬೊಕ್ಕ ಬ್ರಹ್ಮಕಲಶದ ಸಂಕಲ್ಪ ಮಲ್ತುದುಂಡು. ಅಂಚಾದ ಸುಳ್ಯ ತಾಲೂಕುದ ಬೆಳ್ಳಾರೆಡ್ದು ದೈವಸ್ಥಾನವು 52 ಅಡಿ ಉದ್ದದ ಮರ ತರ್ಪುಡಾದುಂಡು. ಭೋಗಿ ಜಾತಿಗೆ ಸೇರಿನ ಮರ ಒಂದು ಆದಿತದ ಇಡ್ಯ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ್ದು ಗುರುವಾರ ಮೆರವಣಿಗೆ ನಡಪಾದಂಡು. ದೈವಸ್ಥಾನದ ಆಡಳಿತ ಮಂಡಳಿ ಪದಾಧಿಕಾರಿಗಳು ಸಂಘ ಸಂಸ್ಥೆಲಿನ ಪ್ರತಿನಿಧಿಗಳು ಊರದ ನಾಯಕರು ಭಕ್ತರು ಈ ಪೊರ್ತುಡಿತ್ತರು. ನಂಗೆ ಮಾತ್ರಗಳ ಬದುಕುನ ದಿಕ್ಕನು ಅಪ್ಪೆ ಉಳ್ಳಾಲ್ದಿ ತೋಜಾದಿರು. ನಮ್ಮ ಎಂಚ ಬದುಕುಡುಂದು ನಮ್ಮ ಜೋಕ್ಲಿಗೆ ಕಲ್ಪಾದನ ಈ ಬಗೆಟ್ ಚಿಂತನೆ ಅಗತ್ಯ ಅಂದು ಶಂಕರ್ ರೈ ಮಾಸ್ಟರ್ ಪಂತೆರು. ವರ್ಕಾಡಿ ಕೂಟತ್ತಜೆ ಉಳ್ಳಾಲ್ದಿ ದೈವಸ್ಥಾನಡು ಆಜನೇ ದಿನದ ಧಾರ್ಮಿಕ ಸಭೆಟ್ 6 ದಿಕ್ಸೂಚಿ ಭಾಷಣ ಮಲ್ತೆರು. ಮಂಜೇಶ್ವರ ತಾಲೂಕು ವರ್ಕಾಡಿ ಗ್ರಾಮದ ಕೂಟತ್ತಜೆ ಶ್ರೀ ಉಳ್ಳಾಲ್ದಿ ಬಂಟಜಾವದೆ ಬೊಕ್ಕ ಪರಿವಾರ ದೈವಸ್ಥಾನಡು ಪಿರ ಪ್ರತಿಷ್ಠೆ ಬ್ರಹ್ಮಕಲಶದ ಆಜನೇ ದಿನ ಧಾರ್ಮಿಕ ಸಭೆ ಶುಕ್ರವಾರ ನಡೆತಂಡ. ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ಸಮಿತಿದ ರಾಮಚಂದ್ರ ಮಾತಿರೆಲ್ಲ ಎತ್ಕೊಂಡೆರು. ಬ್ರಹ್ಮಕಲಶ ಸಮಿತಿದ ಸಂಚಾಲಕರು ನಂದರಾಜ ಶೆಟ್ಟಿ, ಪಿಜನಬೈಲ್ ಗುರ್ಕಾರ್ಮೇಡ್, ಕನಂತೂರು ತೋಡ ಕುಕ್ಕಿನಾರ್ ದೈವಸ್ಥಾನದ ಗಡಿಪತ್ತಿನಾರ್ ರಾಜೀವ ಶೆಟ್ಟಿ ಯಾನೆ ಮುಂಡರೈ ಮೂಲೂರ ಗುತ್ತು ಧಾರ್ಮಿಕ ಸಭೆನು ಉದಿಪನ ಮಲ್ತೆರು. ರಾಜೀವ ಶೆಟ್ಟಿ ಯಾನೆ ಮುಂಡರೈ ಪಾತಿರ್ದು ಜನಬಲ ಧನಬಲ ಬೊಕ್ಕ ದೈವ ಬಲ ಒಟ್ಟಾದು ದೈವಸ್ಥಾನ ಮಾಡದ ಅಭಿವೃದ್ಧಿಯಾತಂಡು. ಈ ಕಾರ್ಯಡು ಪಾಲ್ದೆತೊನ್ನ ಮಾತಿರಿಗ್ಲ ಸೊಲ್ಮೆ ಸಂದಾವೆಂದು ಪಂಡೆರು. ವಿಶ್ವ ಹಿಂದೂ ಪರಿಷತ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಗುರುಕಾರ್ಯರು HK ಪುರುಷೋತ್ತಮ್ ಪಾತಿರ್ದು ವರ್ಕಾಡಿಡೆ ಪುಟ್ಟು ಬಲತಿನಾಯಿ ಯಾನು ನಮ್ಮ ದುಂಬು ನೆನಪುಡಾಯಿನೇ ಪೆದ್ಯಪ್ಪೆನ ಬೊಕ್ಕ ಪುಟ್ಟಿನ ಊರುನು 144 ವರ್ಷದ ಬೊಕ್ಕ ನಡತಿನ ಮಹಾ ಕುಂಭಮೇಳೋಡು 80 ಕೋಟಿ ಜನ ಮೀತೆನು ಪಂಡ ಅವು ನಮ್ಮ ನಂಬಿಕೆ. ಏತೋ ಕೋಟಿ ರೂಪಾಯಿ ಖರ್ಚು ಮಲ್ತದ ದೇವಸ್ಥಾನ ಕಟ್ಟಾವ, ಬ್ರಹ್ಮಕಲಶ ಮಲ್ಪುವ,
ಒಂದೆಡ್ದು ಬೊಕ್ಕ ಅವೆನು ಏನು ನಡಪಾವುಡು ಹಿಂದೂ ಸಮಾಜ ನಡಪಾವುಡು ಪಂಡೆರು. ಕೇರಳ ಧಾರ್ಮಿಕ ದತ್ತಿ ಇಲಾಖೆದ ದುಂಬುದ ಸದಸ್ಯರು ಶಂಕರ ರೈ ಮಾಸ್ಟರ್ ದಿಕ್ಸೂಚಿ ಭಾಷಣ ಮಲ್ತದ ನಂಕ್ ಮಾತ್ರೆಗ್ಲ ಬದುಕುನ ದಿಕ್ಕ ಅಪ್ಪೆ ಉಳ್ಳಾಲ್ದಿ ತೋಜಾದೆರು. ದೈವ ದೇವರನ್ನ ಸೇವೆ ಮಲ್ತೊಂದು ಗುರು ಹಿರಿಯರಿಗೆ ತರೆತಗ್ಗ ಒಂದು ನಡಪುನಿ ಎಂಚಂದ್ ನಮ್ಮ ಜೋಕ್ಲಿಗ ಕಲ್ಪಾವುಡು. ನಮ್ಮ ಜನ ಹೆಚ್ಚಾವುಡು ಪನ್ಪ ಅಂಡ ನಮ್ಮ ಎಂಚ ಬದುಕೊಡುಂದು ನಮ್ಮ ಜೋಕ್ಲಿಗ ಕಲ್ಪಾದನ. ಈ ಬಗೆಟು ಚಿಂತನೆ ಅಗತ್ಯ ಅಂದ್ ಪಂಡೆರು. ದೇರ್ಲಕಟ್ಟೆದ ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲೆದ ಸಂಚಾಲಕಿಯರು ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಕರ್ನಾಟಕ ಜೋಗಿ ಸಮಾಜ ಸುಧಾರಕ ಸಂಘ ಕುಡ್ಲದ ಗುರುಕಾರ್ಯರು ಕಿರಣ್ ಕುಮಾರ್ ಜೋಗಿ, ರಾಜೇಶ್ ಕೆವಿ ಸುಂಕದಕಟ್ಟೆ, ಗಣೇಶ್ ನಾಯಕ್ ಕುರ್ನಾಡ್, ಚಂದ್ರಶೇಖರ ಗಟ್ಟಿ ಗುಂಡ್ಯ, ಡಾಕ್ಟರ್ ಗೀತಾ ಪ್ರಕಾಶ್ ವಿಟ್ಲ, ಸೀತಾರಾಮ ಶೆಟ್ಟಿ ಕಂಬ್ಳಪದವು, ಪ್ರಶಾಂತ್ ಕಲ್ಲೂರು, ರವಿರಾಜ್ ಶೆಟ್ಟಿ ಪಿಜನಬೈಲ್, ಜಯರಾಮ್ ಶೆಟ್ಟಿ ನಚ್ಚ ಇಂಚ ಬೇತೆ ಬೇತೆ ವಲಯದ ನಾಯಕರು ಭಿನ್ನರಾದ ಪಾಲ್ದೆತ್ತೊಂಡೆರು. ಕಿಶೋರ್ ಕುಮಾರ್ ಪಾವಳ ಬೊಕ್ಕ ಚೇತನ್ ವರ್ಕಾಡಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಕೂಟತ್ತ ಜಗಳ ಅಂಚನೆ ಪಕ್ಕದ ಕ್ಷೇತ್ರ ಕಣಂತೂರುಗಳ ಅವಿನಾನುಭವ ಸಂಬಂಧ ಉಂಟು. ಮುಲ್ಪ ಜಾತ್ರೆ ಅವರನ್ನು ಅಲ್ಪದ್ದು ಕಿರುವಲ್ ಬತ್ತದ ಅವರು ಅಂಚನೆ ಮುಲ್ಪದ್ದು ಕಿರುವಲ್ ಬೋದು ಅಲ್ಪ ಜಾತ್ರೆ ಅವನ ಪೂರ ಸಂಪ್ರದಾಯ. ಅಂಚನೆ ಶ್ರೀ ಕ್ಷೇತ್ರ ಕೂಟತ್ತಜದ ಕಾರ್ಣಿಕ ಪಂಡ ಈ ಮೂತಿಂಗೊಲ್ದ ಅವಧಿರು ಬಂಡಾರದಲ್ಲಿ ಅಂಚನೆ ಉಲ್ಲಾಲ್ದಿ ಮಾಡ ಅಂಚನೆ ದೈವಸ್ಥಾನದ ಮೂಜಿ ತಿಗದ ಬೇಲೆ ಕೇವಲ ಮೂಜಿ ಅವಧಿರು ಮೂಜಿ ತಿಂಗೊಲ್ದ ಅವಧಿರು ಎಂಚಾದ್ರಿಂದ ಆ ಮುಲ್ಪ ತುಯಿನಕ್ಲಿ ಪೂರ ಗೊತ್ತಾಪನು. ಜನಬಲ ಧನಬಲ ಅಂಚೆ ದೈವಬಲ ಪೂರ ಸೇರಿದು ಒಟ್ಟಾದ ಈ ಬ್ರಹ್ಮಕಲಶ ಸಂಭ್ರಮಡು ನಮ್ಮ ಊರೆಲ್ಲ ಪಾಲ್ಪಡೆಯೊಂದಿಲ್ಲ. ನಮ್ಮ ಎಂಚ ಬದುಕೋದು ಬಂದ ನಮ್ಮ ಇಲ್ಲದೆ ಜೋಕ್ಲಿ ಕಲ್ಪವು ಅವು ಕಲ್ಪಾಬಣ ಐನು ನಮ್ಮ ಆಲೋಚನೆ ಮಲ್ಪೋಡು ಜೋಕ್ಲಿಗೆ ನಮ್ಮ ಕಲ್ಪೋಡು ಇಲ್ಲ ಹಿಡಿದು ಅಪ್ಪನಗಲಿ ಆ ಶಿಕ್ಷಣ ಕೊರ್ಪನ ಇಜ್ಜಿ ಕೇಂಡ ಮನ್ಪೇರು ಒಂಜಿರಡ್ಡು ಜೋಕ್ಲುಳ್ಳನೆ ಪನ್ನಲಕ ಕೇಳುಜರು ಮಗ ನಿಮ್ಮ ಮಗು ಕೇಳಿದ ಹಾಗೆ ಕೇಳುವುದಿಲ್ಲವೇ? ನೀವು ಹೇಳಿದ ಪಾಠವನ್ನು ಓದುವುದಿಲ್ಲವೇ? ನಿದ್ದೆ ಮಾಡುವುದಿಲ್ಲವೇ? ಹಾಗಾದರೆ ನೀವು ಕೂಡಲೇ ಉಪಯೋಗಿಸಿ ಪತಂಜಲಿಯವರ ಪುಳಿತ್ತಾಡರ್ ರಡ್ಡು ಅಡಾರಡು ಕೊರಲೆಗೆ ವಾಮಾಗೆ ಗಣದ ನಿಮಗೆ ಮಾಗೆ ಬಿಡಿ ಅಮ್ಮೆಲಾಗೆಂದು ಐಕ್ಯ ನಮ್ಮ ಪೂಜ ನಮ್ಮ ಜೋಕ್ಲಿಗೆ ನಮ್ಮ ಸಿಸ್ಟಮ್ನ ನಮ್ಮ ಕಲ್ಪಾಗ ನಮ್ಮ ಸಂಸ್ಕೃತಿನ ನಮ್ಮ ಕಲ್ಪಾಗ ಐತ ಮೂಲಕವಾದ ಈ ಸಮಾಜದ ಏಳಿಗೆಗೆ ಬಡಾದ ನಮ್ಮ ಕಲ್ಪುಗ ಅನ್ನೆ ಸಂಶಯ ಬಂಡಿರು ನನ್ನ ಬ್ರಹ್ಮಕಲಶ ನಡಪ್ಪ ಅಂತ ನಮ್ಮ ಈ ಪಾಠನು ನಮ್ಮ ಮಾನವೀಯವಾದ ಈ ಪ್ರಪಂಚಡು ಬದುಕು ನೆಂಚ ದುಡ್ಡಿತನೇ ಆಗಲ್ಲ ಇಜ್ಜಂದನೇ ಆಗಲ್ಲ ಸೇವೆ ಭಕ್ತಿಡಿ ಸೇವೆ ಮಲ್ಪನಾಗ ಮಾತೆರೆಗಳ ಸಮಾನತೆದ ಗೌರವ ಕೊರೊಂದು ಈ ಸಮಾಜಡು ಬದುಕು ನೆಂಚಾಂದು ಬಂದ್ಬಿಡಂಚಿನ ಶಿಕ್ಷಣ ಜೋಕ್ಲಿಗೆ ಕೊರೊಂದಾಂಡ 12 ವರ್ಷಕ್ಕೆ ರತ್ತು ತೀರ್ನ ಐತೆ ಇಡಿಟ್ಲಂಜು ಬ್ರಹ್ಮಗಳ ಸಾವು ಇನಿ ನಮ್ಮ ಊರುಡು ಆತಾತ ಖರ್ಚು ಮಂತದ 3 ಕೋಟಿ ಮೂಜರ ಕೇಟಿ ಖರ್ಚು ಮಂತದ 10 ಕೋಟಿ 100 ಕೋಟಿ ಖರ್ಚು ಮಂತದ ದೇವಸ್ಥಾನದ ಬ್ರಹ್ಮ ಕಲಶ ಮಲ್ಪ ದುಂಬೊಂದು ಏರು ನಡಪವುಡು ಹಿಂದೂ ಸಮಾಜ ನಡಪವುಡು ನೆನಪುದಿಲ್ಲ ದಯಾನೊಂದನ್ನು ಉಲ್ಲೇಖ ಮಲ್ಪಂದು ಕೇಂಡ ಒವೇ ದೇವಸ್ಥಾನ ಬೋರ್ಡ್ ನಡಪಾವುಜಿ ಒವೇ ಸರ್ಕಾರ ನಡಪಾವುಜಿ ಆ ಬೊಕ್ಕ ದೇವಸ್ಥಾನ ನಡಪಾವನಿ ಇರೋದು ಕೆಂಡ ಹಿಂದೂ ಸಮಾಜ ಇನಿ ನಮ್ಮ ಹಿಂದೂ ಸಮಾಜದ ಜನಕ್ಕೂ ಕಮ್ಮಿ ಆವೊಂದುಲ್ಲೇರು ಓಡೆಮುಟ್ಟೆ ಎತ್ತುದಿಂದ ಕೇಂಡ 30 ವರ್ಷ 35 ವರ್ಷ ಆವಂದೆ ಮದುವೆ ಆಪುಜೇರು ಮದುವೆ ಆಂಡಲ ಎಂಕ್ ಒಂಜೇ ಜೋಕುಲು ಯಾವು ನಮ್ಮ ಜನಸಂಖ್ಯೆ ಕಡಿಮೆ ಆವೊಂದುಂಡು ನಮ್ಮ ಇನಿ ಅನ್ಯ ಮತೀಯರು 22% ಉಲ್ಲೇರು ನಮ್ಮ ಏತುಲ್ಲ ಅಂದ ಕೇಂಡ ಆಯ್ತಾ ಸರಿ 78% ಉಲ್ಲ ನಮ್ಮ ಇಂಚೆನೇ ಪೋಯಿಂದಾಂಡ 40 ವರ್ಷ ಕರಿಂಡ ನಮ್ಮ ಅಲ್ಪಸಂಖ್ಯಾತೇರಾಪೇರು ಅಕ್ಲು ಬಹುಸಂಖ್ಯಾತೇರಾಪೇರು ಅಪಗ ಈ ದೇವಸ್ಥಾನ ರಕ್ಷಣೆ ಮಲ್ಪಿನಕ್ಲು ಏರು ಕುಡ್ಲದ ಬೋಳೂರು ಶ್ರೀ ಬಾಲಾಂಜನೇಯ ದೇವಸ್ಥಾನಡು ಬಾಲಾಂಜನೇಯ ಪ್ರತಿಷ್ಠೆ ಬ್ರಹ್ಮಕಲಶ ಬೊಕ್ಕ ಅಮೃತ ಮಹೋತ್ಸವ ನಡೆತೊಂದುಂಡು ಶುಕ್ರವಾರ ಬಯ್ಯಗ ಅಮೃತ ಮಹೋತ್ಸವ ಉದಿಪನಾಂಡು ಕುಡ್ಲದ ಬೋಳೂರು ಮೊಗವೀರ ಮಹಾಸಭದ ಮಾರ್ಗದರ್ಶನ ಬೊಕ್ಕ ಸಾಕಾರುಡು ಕಾರ್ಯಮಲ್ತೊಂದುಪ್ಪುನ ಬೋಳೂರು ಶ್ರೀ ಬಾಲಾಂಜನೇಯ ದೇವಸ್ಥಾನಡು ಬಾಲಾಂಜನೇಯ ಪ್ರತಿಷ್ಠೆ ಬ್ರಹ್ಮಕಲಶ ಬೊಕ್ಕ 75ನೇ ವರ್ಷದ ಅಮೃತ ಮಹೋತ್ಸವ ಏಪ್ರಿಲ್ 3 ಶುರುವಾದ ಆಜುಮುಟ್ಟ ನಡೆತೊಂದುಂಡು ಬೋಳೂರು ಮೊಗವೀರ ಮಹಾಸಭದ ಗುರುಕಾರ್ಯರು ಯಶವಂತ ಪಿ ಮೆಂಡನ್ ಗುರುಕಾರ್ಮಿಡು ಶುಕ್ರವಾರ ಬಯ್ಯಗು ಅಮೃತ ಮಹೋತ್ಸವ ಉದಿಪನಲೇಸು ನಡೆತುಂಡು ಬೋಳೂರು ಶ್ರೀಮಾತಾ ಅಮೃತಾನಂದಮಯಿ ಮಠದ ಸ್ವಾಮಿನಿ ಮಂಗಳ ಅಮೃತ ಪ್ರಾಣ ಅಮೃತ
ಮಲ್ಲ ಉಚ್ಚಯ ಉದಿಪನ ಮಲ್ತೆರು ಸ್ವಾಮಿನಿ ಮಂಗಳಾಮೃತ ಪ್ರಾಣ ಪಾತೆರ್ದು ದೇವಿರ್ನ ಮಿತ್ತು ನಿಘಂಟದ ಭಕ್ತಿ ಬೊಕ್ಕ ವಿಶ್ವಾಸ ಇತ್ತಂಡ ದೇವಿರು ನಮ್ಮನ್ನು ಏಪೊಗ್ಲ ಕೈ ಬುಡ್ಪುಜಿರಂದು ಪಂಡಿರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಮೊಗವೀರ ಸಂಯುಕ್ತ ಸಭಾ ಗುರುಕಾರ್ಯರು ಭರತ್ ಉಳ್ಳಾಲ, ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಗುರುಕಾರ್ಯರು ಎಚ್.ಎಸ್. ಸಾಯಿರಾಮ್, ನಮ್ಮ ಕುಡ್ಲಾ ಚಾನೆಲ್ ನಿರ್ದೇಶಕರು ಲೀಲಾಕ್ಷ ಬಿ ಕರ್ಕೇರ, ಬೋಳೂರು ಜಾರಂದಾಯ ದೇವಸ್ಥಾನದ ಗುರುಕಾರ್ಯರು ಶ್ರೀಧರ್ ಕುಮಾರ್, ಕದ್ರಾ ಮೊಗವೀರ ಏಳುಪಟ್ನ ಸಂಯುಕ್ತ ಸಭಾ ಗುರುಕಾರ್ಯರು ಸುಭಾಷ್ ಚಂದ್ರ ಕಾಂಚನ್, ಉರ್ವ ಮೊಗವೀರ ಏಳುಪಟ್ನ ಸಂಯುಕ್ತ ಸಭಾ ಗುರುಕಾರ್ಯರು ಲೋಕೇಶ್ ಸುವರ್ಣ, ಉಳ್ಳಾಲ ಮಾರುತಿ ಜನಸೇವಾ ಸಂಘದ ಗುರುಕಾರ್ಯರು ಸಂದೀಪ್ ಪುತ್ರನ್ ಉಳ್ಳಾಲ ಮಲ್ಲಬಿನ್ನೆರಾದು ಪಾಲ್ದೆ ತೊಂಡೆರು. ಲೀಲಾಕ್ಷ ಬಿ ಕರ್ಕೇರ ಪಾತಿರ್ದು ವ್ಯಾಯಾಮ ಶಾಲೆನು ದೇವಸ್ಥಾನ ಆದ ಪರಿವರ್ತನೆ ಮಲ್ತಿನ ಕೀರ್ತಿ ಬೋಳೂರುದ ಜನಕ್ಲೆಗ್ ಸಂದುಂಡು. ಒಂದಕ್ಕೆ ಕಾರಣ ಆಯ್ನ ಸರ್ವೀರ್ಯಗಳ ಮೆಚ್ಚುಗೆ ತಿರಿಪಾವೆಂದು ಪಂಡೆರು. ಯಶವಂತ ಪಿ ಮೆಂಡನ್ ಗುರುಕಾರ್ಮದ ಪಾತ್ರ ಪಂಡದು ದೇವಿರ್ನ ಇಚ್ಚಿಡ್ದವ್ರ ಈ ದೇವಸ್ಥಾನ ಬೊಕ್ಕ ಬಾಲಾಂಜನೇಯ ಪ್ರತಿಷ್ಠೆ ಸಾಧ್ಯ ಆತನೆಂದು ಪಂಡೆರು. ದೇವಸ್ಥಾನ ಜೀರ್ಣೋದ್ಧಾರ ಸಮಿತಿದ ಕಾರ್ಯ ಗುರುಕಾರ್ಯರು ರಂಜನ್ ಎಸ್ ಕಾಂಚನ್, ಮರ್ಯಾದೆ ಸಲಹೆಗಾರರು ಉಷಾ ರಾಣಿ ಡಿಕೆ ಬೋಳೂರು, ಬೊಕ್ಕ ಪದಾಧಿಕಾರಿಗಳು ಬೋಳೂರು ಮೊಗವೀರ ಮಹಿಳಾ ಸಂಘದ ಯೋಗಿನಿ ಭಂಗೇರ, ಶ್ರೀ ಬಾಲಾಂಜನೇಯ ಸ್ವಾಮಿ ಸೇವಾ ಟ್ರಸ್ಟ್ದ ಗುರುಕಾರ್ಯರು ಬೊಕ್ಕ ಸರ್ವ ಸದಸ್ಯರು ಲೇಸುಡು ಪಾಲ್ದೊಂಡೆರು. ನನಗೆ ಯಾವತ್ತೂ ಸ್ಮರಿಸುವಂಥ ಈ ಮಾತು, ಅದಕ್ಕಾಗಿ ಇವತ್ತು ಆಂಜನೇಯ ಪ್ರತಿಷ್ಠಾಪನೆಯ ಸಮಾರಂಭ ಆದ ಕಾರಣ ಇದನ್ನು ಇಲ್ಲಿ ಹೇಳಲು ಬಯಸ್ತೇನೆ. ಶ್ರೀರಾಮನು ಭಕ್ತ ಹನುಮಂತನ ಹತ್ರ ಕೇಳ್ತಾನೆ, ನೀನು ನನ್ನನ್ನು ಯಾವ ರೀತಿಯಲ್ಲಿ ತಿಳಿದುಕೊಂಡಿದೀಯಾ ಎಂದು. ನೀನು ನನ್ನನ್ನು ಯಾವ ರೀತಿಯಲ್ಲಿ ತಿಳಿದುಕೊಂಡಿದೆಯಾ ಎಂದು. ನಮಗೆಲ್ಲರಿಗೂ ಗೊತ್ತು ಶ್ರೀರಾಮ ಮತ್ತು ಹನುಮಂತನ ಬಾಂಧವ್ಯ, ಹನುಮಂತನ ಪ್ರೇಮ, ಭಕ್ತಿ, ವಿನಮ್ರತೆ, ಶಕ್ತಿಶಾಲಿ ಇರುವಂಥ ಹನುಮಂತನ. ಇನ್ನು ಈತು ಮಲ್ಲ ಪನ್ಪಿನ ಒಂಜಿ ಇನ್ನೇನು ಕಲ್ಪನೆ ಮನ್ಪರೆ ಆಪುಜಿ ಏರೇಕ್ಲ ಒಂಜಿ ವ್ಯಾಯಾಮ ಶಾಲೆ ಒಂಜಿ ದೇವಸ್ಥಾನ ಅವು ಬಂದು ಎಲ್ಲ ಕಡೆ ಬಂದಾಗ ತುಯ್ಯ ಅವಳ ಏತು ಪುರ್ಲು ಕಟ್ಟಿದೇರು ಬಂದಾಗ ಅವು ತೂನಗನೆ ಒಂಜಿ ಖುಷಿ ಆಪು ಅವಳ ಪನ್ನಿ ಯಾಲ ಅವು ಇನ್ವಿಟೇಷನ್ ತೂನಾಗ ಇನ್ವಿಟೇಷನ್ ಇತ್ತೆ ಬರ್ತೇರು ಬಂಡೇರೆ ಅವು ಕೇಂದಾಗ ಒಂದಾಂಡೆ ದಾಪಂಡ ಆರ್ನ ತಿಕ್ಕುನೇ ಬಾರಿ ಅರುಣ್ ಯೋಗಿರಾಜ್ ತಿಕ್ಕುನೇ ಬಾರಿ ಅಪೂರ್ವ ಆರ್ನ ಕೈಟು ಈ ವಿಗ್ರಹ ನಿರ್ಮಾಣ ಆಪಿನ ಮಂಡ ಒಂದು ಯೋಗ ಭಾಗ್ಯ ಅಂಡ ದೇವರನ ಪೂರ್ಣ ಅನುಗ್ರಹ ನಿಕಾಲ ಮಿತ್ತುಂಡು. ರಾಮಲಲ್ಲನ ಬಾಲಕನ ಮೂರ್ತಿ ಆದಿ ಇನಿ ವಿಜೃಂಭಿಸೇರು ಬಂದಾಂಡ ಅವೇ ಅಯೋಧ್ಯೆ ಓಲುಂಡ ಇನಿ ಬೋಳೂರು ಒಲ್ಪೊಂಡ ಅಯೋಧ್ಯೆ ರಾಮ ಮಂದಿರಡು ರಾಮದೇವರ ರಾಮಲಲ್ಲನ ಮೂರ್ತಿ ಅದು ಅಂತೇರು ಬಂದಾಂಡ ಅವೇ ಬೋಳೂರುಡು ರಾಮದೇವರನ ದೂತೆ ರಾಮದೂತೆ ಮೂಲು ಗಂಗಾಂಜನೇಯ ಆಂಜನೇಯ ಅದು ಉಂಟು ಜರೆ ಶಕ್ತಿವಂತ ಅದು ಉಂಟು ಜರೆ ಮೂಲು ಬಾಲಕನ ರೂಪಡು ಬಾಲಾಂಜನೇಯ ಅದು ಉಂಟೊಂದರೆ ಆಮೇಲೆ ರಾಮಲಲ್ಲ ಬಾಲಕಿ ಆದಿತ್ತಂಡ ಬೋಳೂರುದ ಮನ್ನಡೆ ಅವೇ ಅಯೋಧ್ಯೆ ಪರಮ ಪೂಜೆ ವಂಚನ ಬೋಳೂರ್ದ ಅಯೋಧ್ಯದ ಮನ್ನಡೆ ರಾಮನ ದೂತೆ ಬಾಲಾಂಜನೇಯದ ಬಾಲಕಿ ಅದು ಉಂಟೆ ಉಡೇ ಮುಟ್ಟ ಒಂದು ದೈವ ಸಂಕಲ್ಪ ದೈವ ಇಚ್ಛೆ ಬಂದ್ರೆ ಎರೆಗಲ ಪಂಡ್ರೆ ಸಾಧ್ಯ ಹೆಚ್ಚಿದಾಯ ಪಂಡ ಅರುಣ್ ರಾಜ್ ಯೋಗಿರಾಜ್ ಕೆತ್ತಿನೆಚ್ಚಿನ ಆ ಶಿಲ್ಪಿ ಕೆತ್ತಿನೆಚ್ಚಿನ ರಾಮಲಲ್ಲನ ಮೂರ್ತಿ ಒಲ್ಪೊಂಡ ಇನಿ ಬಾಲಾಂಜನೇಯ ಮೂರ್ತಿ ಒಲ್ಪೊಂಡ ಒಲ್ತುರ್ದು ಒಡೆಗೆ ಮುಟ್ಟದ ಒಂದು ಸಂಕಲ್ಪ ಸಂಪರ್ಕ ಸೇತುವೆ ಶ್ರೀಲಂಕಾದ ಗಡಿ ಹಿಡಿದು ನಮ್ಮ ಎಂಚಿನ ಈ ಮೇಟಿ ನಮ್ಮ ಲಂಕಾದಾನು ಪೋಂಡ ರಾಮನ ಸೇತುವೆ ಪಡ ಅಂಚಿನ ಅಯೋಧ್ಯೆ ಒಂದು ಸೇತುವೆ ಬೋಳೂರ್ದ ಮಣ್ಣಿಗೆ ಬರ್ತದೆ. ಪಡುಬೆದ್ರದ ಶ್ರೀ ಮಹಾಲಿಂಗೇಶ್ವರ ಮಹಾಗಣಪತಿ ದೇವಸ್ಥಾನವನ್ನು ಸುಮಾರು 30 ಕೋಟಿ ರೂಪಾಯಿ ಖರ್ಚಿಡು ಜೀರ್ಣೋದ್ಧಾರ ಮಲ್ಪರೆ ಸಂಕಲ್ಪ ಮಲ್ತಿದ್ದರು. ದೇವಾಲಯದ ಈಶಾನ್ಯ ಭಾಗಡು ಕಟದಿನ ಬಾಲಾಲಯಡು ದೇವಿರಿನು ಸುಗ್ಗಿ ಇರುವ ಪೋಪ್ನಾನಿ ಪ್ರತಿಷ್ಠೆ ಮಲ್ತಿರು. ಒಡಿಪು ಜಿಲ್ಲೆ ಪಡ್ರೆದ್ರದ ಶ್ರೀ ಮಹಾಲಿಂಗೇಶ್ವರ ಮಹಾಗಣಪತಿ ದೇವಸ್ಥಾನ ಜೀರ್ಣೋದ್ಧಾರ ಮಲ್ಪರೆ ಸಂಕಲ್ಪ ಮಲ್ತದು ಗುರುವಾರ ಸುಗ್ಗಿ ಇರುವ ಪೋಪುನಾನಿ ದೇವಸ್ಥಾನದ ಈಶಾನ್ಯ ಬಾಗುಡು ಕಟದಿನ ಬಾಲಾಲಯಡು ದೇವರಿನ ಪ್ರತಿಷ್ಠೆ ಮಲ್ತಿರು. ಕ್ಷೇತ್ರದ ತಂತ್ರಿಲು ಕಂಬಳಕಟ್ಟ ರಾಧಾಕೃಷ್ಣ ಉಪಾಧ್ಯಾಯರ್ನ ಪೌರೋಹಿತ್ಯಡು ಬಾಲಾಲಯ ಪ್ರತಿಷ್ಠೆ ಆದ ಸುರುತ ಪೂಜೆ ಮಲ್ತಿರು. ಕಾಂಡೆ ಅನುಜ್ಞಾ ಕಲಶ ಸ್ಥಾಪನೆ
ಅಭಿಷೇಕ, ತತ್ವ ಹೋಮ, ದೇವಾನುಮತಿ ಸಂಕಲ್ಪ, ಜೀರ್ಣೋದ್ಧಾರ ಸಂಕಲ್ಪದ ವಿಧಿ, ಕಾಲ ನಿರ್ಣಯ ಘೋಷಣೆ ಆದ ತತ್ವ ಕಲಶ ಮೈತದ ಮಹಾರುದ್ರ ದೇವಿರ ಬೊಕ್ಕ ಗಣಪತಿ ದೇವರೇನ ಬೊಕ್ಕ ರುದ್ರ ದೇವಿರನ ಬಲಿ ಮೂರ್ತಿನ ದೇವಸ್ಥಾನ ಪ್ರಾಕಾರೊಡ್ದು ಪಿದೈಕನತದ ಪೊಸ ಬಾಲಾಲಯಡು ಪ್ರತಿಷ್ಠೆ ಮಲ್ತೆರೋ ಬ್ರಹ್ಮ ಕಲಶ ಮುಟ ನಡಪಾಯಿನ ಪೂಜೆದ ನಮೂನೆಲಿನ ಘೋಷಣೆ ಮಲ್ತೆರೋ 1 ವರ್ಷದುಲೈ ಪೊಸತ್ ಕಟ್ಟುನ ರಡ್ಡು ಗುಂಡಲು ತೀರ್ಥ ಮಂಟಪಲು ಸುತ್ತ ಪಾಗರುಲು 4 ಸುತ್ತು ಪ್ರಾಸಾದಲು ಎದುರುದ ಪ್ರಧಾನ ಗೋಪುರ ಇಂಚ 30 ಕೋಟಿ ರೂಪಾಯಿ ಖರ್ಚಿಡು ದಾನಿಲಿನ ಸಾಯ ಸಾಕಾರಡು ಕಟ್ಟುನ ಯೋಜನೆ ಎಂಕ್ಲೆನ ಒಂದು ಜೀರ್ಣೋದ್ಧಾರ ಸಮಿತಿ ಗುರ್ಕಾರ್ಯರು MRG ಗ್ರೂಪ್ ಬೆಂಗಳೂರದ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟಿ ತೆರಿಪಾಯರು. ದೇವಸ್ಥಾನದ ಅನುವಂಶಿಕ ಮೊಕ್ತೇಸರರು ಪಡ್ರೆದ್ರಾದ ಬೂಡು ರತ್ನಾಕರ ರಾಜ ಅರಸು ಕಿನ್ಯಕ್ಕ ಬಳ್ಳಾಲೆರು ಪಡ್ರೆದ್ರ ಪೇಟೆಮನೆ ಭವಾನಿ ಶಂಕರ ಹೆಗಡೆ ಕಾರ್ಯತುವನ ಅಧಿಕಾರಿ ಕೆ ರಾಜಗೋಪಾಲ ಉಪಾಧ್ಯಾಯ ಆಶಾ ಪ್ರಕಾಶ್ ಶೆಟ್ಟಿ ಈ ಪುರ್ತುಡಿತ್ತರು. ಇದೊಂದು ಪುಣ್ಯ ಕೆಲಸದಲ್ಲಿ, ಈ ಪುಣ್ಯ ಕಾರ್ಯದಲ್ಲಿ ಜೀರ್ಣೋದ್ಧಾರ ಕೆಲಸ ಇದು ನನ್ನ ಸೌಭಾಗ್ಯ ಅಂತ ತಿಳಿಯುತ್ತೇನೆ. ಈಗಾಗಲೇ ಇವತ್ತಿನ ದಿನ ಮಹಾಲಿಂಗೇಶ್ವರ ಮತ್ತು ಮಹಾಗಣಪತಿ ದೇವರ ಬಾಲಯಾನ ಆಗಿದೆ. ಇನ್ನು ಒಂದು 5 ದಿನದಲ್ಲಿ ಎಲ್ಲ ಕರಸೇವೆ ಮುಖಾಂತರ ಎಲ್ಲ ಭಕ್ತಾದಿಗಳು ಬಂದು ಈ ದೇವಸ್ಥಾನವನ್ನು ಪೂರ್ಣ ತೆರವುಗೊಳಿಸಿ ನೆಲಸಮ ಮಾಡಿ, ಹಾಗೆ ಎಷ್ಟು ಬೇಗ ಸಾಧ್ಯ ಆದಷ್ಟು ಬೇಗ ಇದರ ಜೀರ್ಣೋದ್ಧಾರ ಆಗಿ ಬ್ರಹ್ಮಕಲಶೋತ್ಸವ ಆಗಲಿಕ್ಕಿದೆ. ನನ್ನ ಅಧ್ಯಕ್ಷನ ಒಂದು ಖಾಲಿ ನೇಮಕ ಮಾತ್ರ. ಇಲ್ಲಿ ಮುಂದಿನ ದಿನದಲ್ಲಿ ಇಡೀ ಈ ಭಾಗದ ಭಕ್ತರು ಅವರ ಕರಸೇವೆ ಮತ್ತು ಅವರ ಒಂದು ಈ ದೇವಸ್ಥಾನಕ್ಕೆ ಜೀರ್ಣೋದ್ಧಾರಕ್ಕೆ ಅವರು ಮಾಡುವ ಸೇವೆ ದೊಡ್ಡ ಸೇವೆ ಎಂದು ಭಾವಿಸ್ತಾ ಎಲ್ಲರೂ ಇದರಲ್ಲಿ ಪಾಲ್ಗೊಳ್ಳಬೇಕು. ಇದೊಂದು ಒಳ್ಳೆಯ ದೇವಸ್ಥಾನ ಆಗಬೇಕು. ಈ ಭಾಗದಲ್ಲಿ ಬರುವ ಎಲ್ಲ ಪರವೂರಿನ ಪರದೇಶದ ಊರಿನ ಭಕ್ತರಿಗೆ ಒಂದು ಒಳ್ಳೆಯ ವಿಶೇಷವಾದ ದೇವಸ್ಥಾನ ಆಗಬೇಕು ಅಂತ ಹೇಳಿ ನಮ್ಮೆಲ್ಲರ ಆಶೆ. ಕಾಪು ಶ್ರೀ ಪೊಸ ಮಾರಿಗುಡಿ ದೇವಸ್ಥಾನಡು ಅಭಿವೃದ್ಧಿ ಸಮಿತಿ ವ್ಯವಸ್ಥಾಪನಾ ಸಮಿತಿ ಬೊಕ್ಕ ಒತ್ತು ಸಮಿತಿಲೆನ ಸಹಾಯ ಸಹಕಾರಡು ಕಾಪುದ ಅಮ್ಮನ ಭಕ್ತರ್ನ ಮಹಾಸೇವೆ ರೂಪಡು ಏಪ್ರಿಲ್ 8 ಒರ್ಬೇಕು ಸುರೂತ ಪರಕೆದ ಮಾರಿ ಪೂಜೆ ನಡಪುಂಡು. ಏಪ್ರಿಲ್ 8 ಒರ್ಬೇಕು ಕಾಪು ಶ್ರೀ ಪೊಸ ಮಾರಿಗುಡಿ ದೇವಸ್ಥಾನಡು ಕಾಪುದ ಅಪ್ಪನ ಭಕ್ತರ್ನ ಜೀರ್ಣೋದ್ಧಾರ ಆಯ್ ಬೊಕ್ಕ ಸುರೂತ ಮಹಾಸೇವೆ ಪರಕೆದ ಮಾರಿ ಪೂಜೆ ಅಟ್ಟಣೆ ಮಲ್ತದೇರು. ದೇವಸ್ಥಾನದ ಅಭಿವೃದ್ಧಿ ಸಮಿತಿ ವ್ಯವಸ್ಥಾಪನಾ ಸಮಿತಿ ಬೊಕ್ಕ ಒತ್ತು ಸಮಿತಿಲೆನ ಒಟ್ಟು ಸೇರಿಗೆಡು ಈ ಮಾರಿ ಪೂಜೆ ದಿವೊಂದೇರು. ಕಾಪುದ ಅಪ್ಪೆನ ಇಚ್ಛೆದಂಚ ಇಳಕಲ್ ಕೆಂಪು ಕಲ್ಲು ಶಿಲೆಟ್ ಕಟ್ಟದಿನ ಮಾರಿಗುಡಿಟ್ಟು ಬಂಗಾರದ ಗದ್ದಿಗೆಡು ಪ್ರತಿಷ್ಠೆ ಆದು ಮಾರಿಯಮ್ಮ ಭಕ್ತರೇನು ಉದ್ಧಾರ ಮಲ್ತೊಂದುಲೇರು. ಮಾರಿಯಮ್ಮನ ಗದ್ದಿಗೆ ಚಲನೆದ ಪೊರ್ತುಡು ಅಮ್ಮಗ ಕೊರ್ನ ಭಾಷೆದಂಚ ಗದ್ದಿಗೆ ಚಲನೆದ ಲೆಕ್ಕೊಡು ಮಹಾಸೇವೆ ಕೊರ್ದಿತ್ತಂಡು. ಇತ್ತೆ ಹೊಸ ದೇವಸ್ಥಾನ ಆಯ್ ಬೊಕ್ಕ ಬೊಕ್ಕೊರ ಮಹಾಸೇವೆ ಕೊರಿಯರೆ ಸಂಕಲ್ಪ ಮಲ್ತದಂಡು. ಏಪ್ರಿಲ್ 8 ಬಯ್ಯ 5 ಗಂಟೆಗೂ ಪೂ ಪಿಂಗಾರದ ಮೆರವಣಿಗೆ ರಾತ್ರಿ 8 ಯಜಮಾನೆ ಜನಾರ್ದನ ದೇವಿರ್ನ ಸನ್ನಿಧಾನುಡ್ದು ಬೊಳ್ಳಿದ ತೇರಡು ಸಿಂಗಾರ ಆದ ಮಾರಿಯಮ್ಮ ಬರ್ಪುನ ರಾತ್ರಿ 10 ಮಹಾಸೇವೆದ ದರ್ಶನ ಸೇವೆ ಸೇರ್ದು ಪರಕೆದ ಮಾರಿ ಪೂಜೆದ ವಿಧಿವಿಧಾನ ಶುರುವಾಪುಂಡು. ಒರ್ಬೇಕು ಮಧ್ಯಾಹ್ನ 3 ಗಂಟೆಗೆ ದರ್ಶನ ಸೇವೆ ಬಯ್ಯ 7-10 ಗಂಟೆ ಮುಟ್ಟ ನೊಪ್ಪು ಪ್ರಸಾದ ನಡಪುಂಡು. ಭಕ್ತರು ಅಪ್ಪೆಗೆ ಇಷ್ಟವಾದ ಪುನಃ ಪೂ ಪಿಂಗಾರ ಸೇರ್ದು ಬೇತೆ ಬೇತೆ ಸೇವೆಲೆನು ಪರಕೆದ ರೂಪಡು ಕೊರಿಯರೆ ಅವಕಾಶ ಉಂಡು. ಕಾಪು ಪೊಸ ಮಾರಿಗುಡಿ ದೇವಸ್ಥಾನದ ಅಭಿವೃದ್ಧಿ ಸಮಿತಿ ಗುರುಕಾರ್ಯರು ಕೆ ವಾಸುದೇವ ಶೆಟ್ಟಿ ನಮ್ಮ ಕುಡ್ಲಾ ಚಾನೆಲ್ಗೆ ತೆರಿಪಾದರು. ದುಂಬು ನಮ
ಪ್ರಶ್ನಾ ಚಿಂತನೆ ಮಲ್ಪನಾಗ ಜೀರ್ಣೋದ್ಧಾರದ ಬಗ್ಗೆ ಬೊಕ್ಕ ದರ್ಶನೋಡು ಕೇಣ್ಣಾಗ ಕಾಪುದಮ್ಮನ ಒಂಜೆ ನುಡಿಯುತ್ತೀನಿ ಯಾನು ದುಂಬುದ ಗದ್ದುಗೆಡ್ದು ಲಕ್ಕದು ತಾತ್ಕಾಲಿಕ ಗುಡಿಗೆ ಪೋಡ್ ದುಂಬು ಒಂಜಿ ಭಕ್ತರಡ ಒಂಜಿ ಮಹಾಸೇವೆ ಕೊರಡು ಪಂಡ ಮಾರಿ ಪೂಜೆ ಕೊರಡು ಪಂಡು ಕೇಳಿತ್ತೇವೆ ಅಂಜನೆ ಯಾನು ಅಲ್ತಿಡ್ದು ಬತ್ತದು ನೂತನ ಬಂಗಾರದ ಗದ್ದು ಎಡು ಕುಲಿ ಬೊಕ್ಕ ಪೂರ ಸಮಿತಿಲು ಒಟ್ಟಾದ ಭಕ್ತವೃಂದದ ಮಾತ ಸೇವೆದ ಮುಖಾಂತರ ಒಂಜಿ ವಿಜೃಂಭಣೆದ ಮಹಾಸೇವೆ ಪಂಡ ಮಾರಿ ಪೂಜೆ ಕೊರಡು ಪಂಡು ಅಮ್ಮನ ನುಡಿಯಾದಿತ್ತು ಒಂದು ನೂತನ ದೇಗುಲೋಡು ಪ್ರಥಮ ಪರಕೆದ ಮಾರಿ ಪೂಜೆ ಅಂಚಾದು ಅವೇನು ನಮ್ಮ ಬಾರಿ ವಿಜೃಂಭಣೆಡು ಮಲ್ಪೊಡು ಪಂಡು ಎಣ್ಣದ ಸಮಿತಿ ಬರ್ಪಿನ ಮಂಗಳವಾರ ಪಂಡ ಎಡಮ ತಾರೀಕಿಗೆ ಬೈಯಡು ಅಮ್ಮನ ವಿಶೇಷ ಮಹಾಸೇವೆ ನಮ್ಮ ಮಾತ ಭಕ್ತ ವೃಂದದೊಟ್ಟು ಆವರೆಗೊಂಡು ಆಣಿ ಬೈಯಾಗ 5 ಗಂಟೆಗೆ ಒಡೆಯನ ಸನ್ನಿಧಾನ ನೋಡ್ದು ಅಮ್ಮಗೆ ಪೂ ಪಿಂಗಾರ ಬರ್ಪಿನ ಕಾರ್ಯಕ್ರಮ ಉಂಡು ಅಂಚನೆ ಬತ್ತಿ ಬೊಕ್ಕ ಮೂಲು ಒಂಜಿ ಅನ್ನಪ್ರಸಾದ ಉಂಡು ಮರುದಿನ ಆಣಿ ರಾತ್ರಿಗೆ ಮಂಗಳವಾರ ರಾತ್ರಿಗೆ ವಿಶೇಷ ಬೇತೆ ಬೇತೆ ಪೂಜೆ ನಡತದು ರಾತ್ರಿಗೆ 2 ಗಂಟೆಗೆ ದರ್ಶನ ಉಂಡು ಅವೆಡ್ ಬೊಕ್ಕ ಅಮ್ಮನ ಮೆಗ್ದಿ ಉಚ್ಚಂಗಿಗೆ ಆ ಗಣಕುಲೆಗೆ ಆರ ಕೊರ್ಪಿನ ಕುರಿ ಕೋರಿದ ಆರ ಕೊರ್ರೆಗುಂಡು ಮಣದಾನಿ ಬಯ್ಯ ಮುಟ್ಟ ಅಮ್ಮ ಗದ್ದುಗೆಡು ಅಡಿಲಕ್ಕ ಮುಟ್ಟ ಬೇತೆ ಬೇತೆ ಪೂಜಾ ಕಾರ್ಯಕ್ರಮ ನಡತದು ಬಯ್ಯಾಗ 7 ಗಂಟೆಗೆ ಅಮ್ಮನ ಸನ್ನಿಧಾನೊಡೆ ಈ ಮಾರಿ ಪೂಜೆದ ಅನ್ನಪ್ರಸಾದವನ್ನು ಭಕ್ತರಿಗೆ ಕೊರ್ಪಿನಿ ಪಂಡು ಮಾತ ಸಮಿತಿ ನಿರ್ಣಯ ಮಾಡಿದೆ. ಬಂಟ್ವಾಳ ತಾಲೂಕು ಶಂಭೂರು ಗ್ರಾಮ ಅಡೆಪಿಲದ ಶ್ರೀ ಕಲ್ಲಮಾಳಿಗೆ ಇಷ್ಟದೇವತಾ ಮುಂಡಿಂತಾಯ ದೈವಸ್ಥಾನದ ವರ್ಷದ ನೇಮ ಏಪ್ರಿಲ್ 3 ಮುಟ್ಟ ನಡೆತೊಂದುಂಡು. 2ನೇ ದಿನ ಶುಕ್ರವಾರ ರಾತ್ರಿ ವೈದ್ಯನಾಥ ಜುಮಾದಿ ಬಂಟ ದೈವಲಿನ ನೇಮ ನಡೆತುಂಡು. ಬಂಟ್ವಾಳ ತಾಲೂಕು ಶಂಭೂರು ಗ್ರಾಮದ ಅಡೆಪಿಲ ಅಲಂಗಾರ ಮಾಡ ಕಲ್ಲ ಮಾಳಿಗೆ ಇಷ್ಟ ದೇವತಾ ಮುಂಡಿಂತಾಯ ದೈವಸ್ಥಾನ ಬೊಕ್ಕ ದಿಂಡಿಕೆರೆ ಜೋಡುಸ್ಥಾನದ ವರ್ಷದ ನೇಮ ಓದಂಟದಾವರ ಉಂತುದಿತ್ತದು ರಾಜ್ಯ ಹೈಕೋರ್ಟ್ದ ಆದೇಶದಂಚ ಏಪ್ರಿಲ್ 3 ಮುಟ್ಟ ಗಡ್ದಡು ನಡೆತೊಂದುಂಡು. ಸುರುತ ದಿನ ಅಲಂಗಾರ ಮಾಡ ಕಲ್ಲ ಮಾಳಿಗೆ ಬರ್ಕೆ ಇಷ್ಟ ದೇವತಾ ದಯ್ಯಂಗಳು ಮುಂಡಿತ್ತಾಯ ದಿಂಡಿಕೆರೆ ದೈವಲಿನ ವರ್ಷದ ನೇಮ ಧರ್ಮರಸು ದೈವದ ವಲಸರಿ ನೇಮ ಶುಕ್ರವಾರ ದಿಂಡಿಕೆರೆ ಜೋಡುಸ್ಥಾನುಡು ವೈದ್ಯನಾಥ ದೈವದ ನೇಮ ಬೊಕ್ಕ ಕಂಚಲು ಸೇವೆ 5 ಬೊಕ್ಕ ಜುಮಾದಿ ಬಂಟ ದೈವಲಿನ ನೇಮ ನಡೆತಂಡು. ಗ್ರಾಮ ಸಮಿತಿ ಶ್ರೀ ಧರ್ಮರಸು ವೈದ್ಯನಾಥ ಜುಮಾದಿ ಬಂಟ ದೈವಲಿನ ಆರಾಧನಾ ಸಮಿತಿ ಗುರುಕಾರ್ಯರು ನವೀನ್ ಕೋಟ್ಯಾನ್ ಬೊಕ್ಕ ಮಾತಾ ಪದಾಧಿಕಾರಿಗಳು ಸದಸ್ಯರು ಅಲಂಗಾರ ಮಾಡ ಕಲ್ಲ ಮಾಳಿಗೆ ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ಗಣೇಶ್ ಪ್ರಸಾದ್ ಬೊಕ್ಕ ಸದಸ್ಯರು ಅಡೆಪಿಲ ಭಂಡಾರದ ಇಲ್ ಟ್ರಸ್ಟ್ ಗುರುಕಾರ್ಯರು ಮೀನಾ ಭಗವಾನ್ ದಾಸ್ ಕಾರ್ಯಂತೆರು ನವೀನ್ ಬಪ್ಪಳಿಗೆ ಬೊಕ್ಕ ಸದಸ್ಯರು ಜೋಡುಸ್ಥಾನ ಮುಖ್ಯಸ್ಥರು ಎನ್ ಸೀತಾರಾಮ ಗ್ರಾಮದ ಭಕ್ತರು ಊರ ಪರವೂರ ಭಕ್ತರು ನೇಮ ತೂದು ಬೂಲ್ಯ ಪುರ್ಸಾದ ದೆತೊಂಡೆರು.
ಕುಡ್ಲ ಕೊಡಿಯಲ್ ಬೈಲ್ದ ಕುದ್ರೋಳಿ ಶ್ರೀ ಭಗವತಿ ಕ್ಷೇತ್ರದ ನಡಾವಳಿ ಉಚ್ಚಯ ಏಪ್ರಿಲ್ 15 ಮುಟ್ಟ ನಡಪಾವಣೊಂದು ಕ್ಷೇತ್ರಾಡಳಿತ ಮಂಡಳಿದ ಪ್ರಧಾನ ಕಾರ್ಯಂತರು ಸುಧೀರ್ ಬಿ ಜಪ್ಪು ಸುದ್ದಿ ಕುಟ್ಟುಡು ತೆರಿಪಾದರು. ಕುದ್ರೋಳಿ ಶ್ರೀ ಭಗವತಿ ಕ್ಷೇತ್ರದ ಆಡಳಿತ ಮಂಡಳಿ ಪ್ರಧಾನ ಕಾರ್ಯಂತರು ಸುಧೀರ್ ಬಿ ಜಪ್ಪು ಕುಡ್ಲಡ್ ಸುದ್ದಿ ಕುಟ್ಟುಡು ಪಾತಿರ್ದು ಕುಡ್ಲದ ಕೊಡಿಯಾಲು ಬೈಲುಡುಪ್ಪನ ಕುದ್ರೋಳಿ ಭಗವತಿ ಕ್ಷೇತ್ರದ ನಡಾವಳಿ ಉಚ್ಚಯ ಏಪ್ರಿಲ್ 9-10 ನಡಪಾವಣು. ಕುದ್ರೋಳಿ ಶ್ರೀ ಭಗವತಿ ಕ್ಷೇತ್ರಡು ಭಗವತಿ ಅಪ್ಪೆ 14 ಕಾರಣಿಕ ಮೆರೆದು ಭಕ್ತರ್ನ ರಕ್ಷಕಿಯಾದ ನಿಲೆ ಉಂತಿನೆಡ್ದಾವ್ರ ಕೂಟಕ್ಕಳ ಪನ್ಪುನ ಪುದರ್ ಪಡೆತನು. ಕೊಡಿಯಾಲ ಬೈಲು ಕದ್ರ ಜಪ್ಪು ಬೋಳಾರ ಕಂಕನಾಡಿ ನೆತ್ರಕೆರೆ ಸೊಜಿಪ ಚೇಳೂರು ಇರಕಲ್ಲಾಡಿ ಪಜಿರು ನೀರ್ಮಾರ್ಗ ಪಡುಬೊಂಡಂತಿಲ ಬೊಳ್ಳೂರು ಇಂಚಿತ್ತಿ 13 ಗ್ರಾಮಲು ಕೆಳಗಿನ ಮನೆ ತರವಾಡು ಜಪ ವಿಷ್ಣುಮೂರ್ತಿ ಆದಿಕ್ಷೇತ್ರ ಕಡಪುದ ಕೈತಲು ಬೋಳಾರ ತರವಾಡು ಬೊಕ್ಕ ಕದ್ರ ಕಣ್ಣಬೊಟ್ಟು ತರವಾಡು ಇಂಚ 4 ತರವಾಡುಲು ಕುದ್ರೋಳಿ ಭಗವತಿ ಕ್ಷೇತ್ರಗೂ ಸೇರ್ದುಂಡು ಪಂಡೆರು. ಏಪ್ರಿಲ್ 5 ಶನಿವಾರ ಮಜಿ ತುಂಬಿಡು ಕೈಲು ಕಡುಪುನ ಮುಹೂರ್ತ 15 ಮುಟ್ಟ ಕ್ಷೇತ್ರಡು ನಡಾವಳಿ ಉಚ್ಚಯ ಧಾರ್ಮಿಕ ಸಂಪ್ರದಾಯದ ಬೇತೆ ಬೇತೆ ವಿಧಿವಿಧಾನುಲಿನ ಒಟ್ಟುಗು ಬೊಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಲಿನದು ಒಂದು ನಡಪುಂಡು. ಮಾತಿರ್ಲ ಉಚ್ಚೆಡು ಪಾಲ್ದೆತ್ತನುಡೊಂದು ಸುಧೀರ್ ಬಿ ಜಪ್ಪು ಕೇನೊಂಡೆರು. ಕ್ಷೇತ್ರದ ಮರ್ಯಾದಿ ಗುರುಕಾರ್ಯರು ರೋಹಿದಾಸ್ ಬಂಗೇರ, ಆಡಳಿತ ಮುಕ್ತೇಸರರು ವಿಶ್ವನಾಥ ಮಂಕಿ ಸ್ಟ್ಯಾಂಡ್, ಪಣವುದ ಗುರುಕಾರ್ಯರು ಲೋಕೇಶ್ ಬೋಳಾರ ಸುದ್ದಿ ಕೊಟ್ಟಡಿದ್ದರು. 3 ವರ್ಷ ನಡವಳಿ 4ನೇ ವರ್ಷ ಭರಣಿ ಅಂತೇಳಿ ಆಚರಣೆ ಮಾಡ್ತೀವಿ. ಆದರೆ 4ನೇ ವರ್ಷ ಭರಣಿ ಮಾಡುವಾಗ ನಮಗೆ ಇಲ್ಲಿ ಚೀರುಪಕ್ಕೆ ಅದಕ್ಕೊಂದು ಚೀರುಪ ದೇವಿಗೆ ಅದರದ್ದೇ ಇತಿಹಾಸ ಇದೆ. ಆ ಚೀರುಪಕ್ಕೆ ನಮ್ಮ ಪ್ರಧಾನ ಕೊಡುತ್ತೆ ನಾವು ಭರಣಿ. ಆ ಭರಣಿ ಕೊಡುವಾಗ 5 ದಿವಸದ ಕಾರ್ಯಕ್ರಮ. 3 ದಿವಸ ನಮ್ಮದು ನಡವಳಿ ಆದರೆ 5 ದಿವಸ ಭರಣಿ ಕೊಡ್ತೀವಿ. ಅದಕ್ಕೆ ಈ ಕಂಚು ಮಕ್ಕಳು ಅಂತ ಹೇಳಿರ್ತೀವಿ, ಸಣ್ಣ ಸಣ್ಣ ಮಕ್ಕಳಿಗೆ ಆ ಕಂಚು ಸೇವೆ ಅಂತ ಉಂಟು. ಅದೊಂದು ವಿಶೇಷತೆ. ಎಲ್ಲ ಕಡೆಯಲ್ಲಿ ಸಿಗುತ್ತಿಲ್ಲ, ಅದು ಭಗವದ್ ದೇವಸ್ಥಾನ ಮಾತ್ರ ಸಿಗುವುದು. ಅದು ಕೂಡ ಚೀರುಂಬದಲ್ಲಿ ಮಾತಾಡ್ತಿದ್ದೆ, ಬೇರೆ ಕಡೆಯಲ್ಲಿ ಸಿಗುತ್ತಿಲ್ಲ. ಅದು ಆ ಕಂಚಿನ ಸೇವೆ ಅಂತ ಹೇಳಿದೆ. ಆ ಕಂಚಿನ ಸೇವೆ ಮಾಡುವಂಥ ಯೋಗ ಬಗ್ಗೆ ನಮ್ಗೆ ಬಂದಿದೆ. ಅದೇ ಥರ ನಾವು ನಮ್ಮ ಕ್ಷೇತ್ರ ರಚನಾ ನಂತರ ನಾವು ಹೇಳಿದ್ದು 3 ವರ್ಷಕ್ಕೆ ನಡವಳಿ, 4ನೇ ವರ್ಷ ಭರಣಿ, 12 ವರ್ಷಕ್ಕೆ ಅದೇ ರಿಪೀಟ್ ಆಗಿ 12 ವರ್ಷ ಹೋಗುವಾಗ ಗುರು ಕಲ್ಯಾಣ ಅಂದರೆ ಎಲ್ಲ ಮಾತೆಗಳಿಗೆ ಒಂದು ಕೊಡುವಂಥ ದೊಡ್ಡ ಒಂದು ಮಹೋತ್ಸವ ಗುರು ಕಲ್ಯಾಣ ಅಂತೇಳಿ. ಆ ಕಲ್ಯಾಣ ಅಂತ ಹೇಳಿದ್ರೆ ಸಾಧಾರಣ 1952 ಆಗಿದೆ. ಆಮೇಲೆ ಆ ಬಳಿಕ ನಮಗೆ ಮಾಡಲಿಕ್ಕೆ ಅವಕಾಶ ಸಿಗಲಿಲ್ಲ. ಅದಕ್ಕಾಗಿ ನಾವು 3 ವರ್ಷದಿಂದ ಪ್ರಯತ್ನ ಮಾಡ್ತಾ ಇದ್ದೇವೆ. ಅದರ ತಾಯಿಯ ಯಾವ ಥರದ ಛಾಯಾಚಿತ್ರ ಗೊತ್ತಿಲ್ಲ ನಮಗೆ. ನಾವು ಕಲ್ಯಾಣ ಮಾಡುವ ಸಂದರ್ಭದಲ್ಲಿ ಇಲ್ಲಿಂದ ನಮ್ಮ ಮಲೆಚಾಮುಂಡಿ ಆವೇಶದಲ್ಲಿ ಹೋಗಿ ಕದ್ರಿ ದೇವಸ್ಥಾನದಲ್ಲಿ ಹೋಗಿ ಕದ್ರಿ ದೇವಸ್ಥಾನ ನಮಗಾಗಿ ಮೀಸಲಿಟ್ಟಂತ ಆ ಒಂದು ದಕ್ಷಿಣ ಭಾಗವು ನಮಗಾಗಿ ಓಪನ್ ಮಾಡ್ತಾರೆ. ಅದು ಬಹಳ ವಿಶೇಷತೆ. ಕದ್ರಿಗೂ ಮತ್ತು ನಮಗೆ ಅವಿನಾಭಾವ ಸಂಬಂಧ. ಬಂಟ್ವಾಳ ತಾಲೂಕು ಕರಿಯಂಗಳ ಗ್ರಾಮ ಪುರಾಲ್ದ ಶ್ರೀ ರಾಜರಾಜೇಶ್ವರಿ ದೇವಸ್ಥಾನಡು ವರ್ಷಾದಿ ಜಾತ್ರೆ 28 ದಿನ ನಡತಂದುಂಡು. ಆಕೇರಿಡು 5 ದಿನ ಚೆಂಡು ಉಚ್ಚಯ ನಡತಂದಿಸದು ಆಯ್ತ ಮನದಾನಿ ಮಹಾರಥೋತ್ಸವ ನಡಪುಂಡು. ಶ್ರೀ ರಾಜರಾಜೇಶ್ವರಿ ದೇವಿನ ಮಣ್ಣದ ಮೂರ್ತಿ 1 ತಿಂಗಳು ಮುಟ್ಟದ ವರ್ಷದ ಜಾತ್ರೆ. ಪ್ರಧಾನ ದೇವರು ಶ್ರೀದೇವಿ ಆದಿತ್ಯನಲ ತೇರ್ದ ಉಚ್ಚಯ ಸುಬ್ರಹ್ಮಣ್ಯ ದೇವರೆಗು ಜಾತ್ರೆಡು ಊರುಡೆ ಬುಳೆ ಮಲ್ತಿನ ಊರ್ದ ಬಚ್ಚಂಗಾಯ್ದ ಬೇರ ಒಂದು ಪುರಾಲ್ದ ಶ್ರೀ ರಾಜರಾಜೇಶ್ವರಿ ದೇವಸ್ಥಾನದ ವಿಶೇಷ ಅದುಂಡು. ಬಂಟ್ವಾಳ ತಾಲೂಕು ಕೈರಂಗಳ ಗ್ರಾಮ ಪುರಾಲ್ದ ಶ್ರೀ ರಾಜರಾಜೇಶ್ವರಿ ದೇವಸ್ಥಾನಡು ಮಾರ್ಚ್ 14 ಸಂಕ್ರಾಂತಿಗೆ ಈ ಸರ್ತಿದ ಜಾತ್ರೆ ಶುರುವಾದ 28 ದಿನ ನಡತೊಂದುಂಡು. ಏಪ್ರಿಲ್ 5 ಶನಿವಾರ ಕೊಡಿ ಚೆಂಡು ಉಚ್ಚಯ ಶುರುವಾದ 5 ದಿನ ಚೆಂಡು ನಡತದು ಐತ ಮನದಾನಿ ತೇರ್ದ ಉಚ್ಚಯ ನಡಪುಂಡು. ಈ ಸರ್ತಿ ಏಪ್ರಿಲ್ 9 ಕಡೆ ಚೆಂಡು ಬೊಳ್ಳಿ ತೇರು ಪತ್ತೆಕು ಮಹಾರಥೋತ್ಸವ ನಡಪುಂಡು. 5 ದಿನಕ್ಕೊರ ದಂಡಮಾಲೆ ಉಚ್ಚಯ ವಿಶೇಷ ಆದಿತದು ಅವೆನ್ನು ತುಯರೇನೆ ಭಾರಿ ಜನ ಭಕ್ತರು ಬರುಂದುಲ್ಲೆರು. ಕೇಪುಳದ ಪೂ ಪಾಡ್ದು ಉಚ್ಚಯ ಮೂರ್ತಿನ ಅಲಂಕಾರ ಮಲ್ತದು ನಡಪುನ ವಿಶೇಷ ಸೇವೆನೆ ದಂಡೆಮಾಲೆ ಉಚ್ಚಯ ಆದುಂಡು.
ತುಳು ಭಾಷೆಯನ್ನು ಕರ್ನಾಟಕದ ರಡ್ಡನೆ ಅಧಿಕೃತ ಭಾಷೆಯಾದ ಘೋಷಣೆ ಮಲ್ಪೊಡು ಪಂಡದು 27 ದೇಶದ ತುಳು ಸಂಘಟನೆಲೆದ ಪ್ರತಿನಿಧಿ ನಕ್ಲಿನ ಸಂಘಟನೆ ಗ್ಲೋಬಲ್ ಅಲಯನ್ಸ್ ಆಫ್ ತುಳು ಅಸೋಸಿಯೇಷನ್ ಗಾಟಾ ಮನವಿ ಮಲ್ತೊಂದು ಬೇತೆ ಬೇತೆ ದೇಶಡು ನೆಲೆಯಾತಿ ತುಳುವೆರೆ ಸಂಘದ ಪ್ರಮುಖರ ಮುತಾಲಿಕೆಡು ಕರ್ನಾಟಕ ವಿಧಾನಸಭೆತ ಸ್ಪೀಕರ್ ಯುಟಿ ಖಾದರ್ಯನ್ನು ಭೇಟಿಯಾದು ಮನವಿನ ಕೊರಿಯರು. ತುಳು ಭಾಷೆಯನ್ನು ಕರ್ನಾಟಕದ ಅಧಿಕೃತ ಭಾಷೆಯಾದ ಘೋಷಣೆ ಮಲ್ಪೊಡು ಪಂಡದು 27 ದೇಶದ ತುಳು ಸಂಘಟನೆಲೆನ ಪ್ರತಿನಿಧಿ ನಕ್ಲಿನ ಸಂಘಟನೆ ಗ್ಲೋಬಲ್ ಅಲಯನ್ಸ್ ಆಫ್ ತುಳು ಅಸೋಸಿಯೇಷನ್ ಗಾಟಾ ಮನವಿ ಮಲ್ದಂಡು. ಅಮೆರಿಕಾದ ತುಳುವೆರೆನ ಪ್ರತಿನಿಧಿಸಾವುನ ಭಾಸ್ಕರ್ ಶೇರಿಗಾರ್, ಯುನೈಟೆಡ್ ಅರಬ್ ಎಮಿರೇಟ್ಸ್ ದ ತುಳುವೆರೆನ ಪ್ರತಿನಿಧಿಸಾವುನ ಸರ್ವೋತ್ತಮ್ ಶೆಟ್ಟಿ ಅಬುದಾಬಿ, ಭಾರತದ ತುಳುವೆರೆನ ಪ್ರತಿನಿಧಿಸಾವುನ ಐಲೇಸದ ಶಾಂತಾರಾಮ ಶೆಟ್ರು ಮೊಕ್ಲಿನ ಮುತಾಲಿಕೆಡು ಕರ್ನಾಟಕ ವಿಧಾನಸಭೆತ ಸ್ಪೀಕರ್ ಯುಟಿ ಖಾದರ್ರೇನು ಭೇಟಿಯಾದ ಮನವಿನ ಸಂದಾಯ್ತ ಮಲ್ತೆರೋ. ಮನವಿ ಸ್ವೀಕಾರ ಮಲ್ತಿನ ಖಾದರ್ ಬೇಡಿಕೆಗೂ ಸ್ಪಂದನೆ ಕೊರ್ಪೆ ಪಂಡದು ಭರವಸೆನ ಕೊರಿಯರು. ಈ ಪೊರ್ತುಡು ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ದ ಸ್ಥಾಪಕ ಅಧ್ಯಕ್ಷರು ಭಾಸ್ಕರ್ ಶೇರಿಗಾರ್ ತುಳು ಭಾಷೆಗೂ ರಾಜುಡು ರಡ್ಡನೆ ಅಧಿಕೃತ ಭಾಷೆದ ಮಾನ್ಯತೆ ತಿಕ್ಕೆರೆ ತನ್ಕುಲು ಬೊಕ್ಕ ಆಟ ಬೊಕ್ಕ ಗ್ಲೋಬಲ್ ಆಫ್ ತುಳು ಅಸೋಸಿಯೇಷನ್ ದ ಅಧ್ಯಕ್ಷರು ಶ್ರೀವಳ್ಳಿ ರೈ ಮಾಟೆಲ್ ಬಾರಿ ಕೆಲಸೊಲಿನು ಅಮೆರಿಕೋಡು ಮಲ್ತೊಂದುಲ್ಲೇರು ಪಂಡದು ಆಟ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ದ ಬಗ್ಗೆ ಪೊಲಬು ಕೊರ್ದು ಆಯ್ನಾತ್ ಬೇಗ ತುಳು ಭಾಷೆ ರಾಜ್ಯದ ರಡ್ಡನೆ ಅಧಿಕೃತ ಭಾಷೆ ಆವುಡು ಪಂಡದು ಪಂಡೇರು. ಅಂಚನೆ ಅಬುಧಾಬಿ ಕರ್ನಾಟಕ ಸಂಘದ ತಾಪಕ ಗುರ್ಕಾರ್ಯರು ಸರ್ವೋತ್ತಮ ಶೆಟ್ಟಿ ಪಾತಿರ್ದು ತುಳು ಭಾಷೆದ ಬಗ್ಗೆ ಅಂಚನೆ ಎನ್ಮನೆ ಪರಿಚಯದಗೂ ತುಳು ಭಾಷೆ ಸೇರ್ದು ಐಕ್ ಮಾನ್ಯತೆ ತಿಕ್ಕೊಡು ಪಂಡದು ಪಂಡೇರು. ಅಂಚನೆ ಶಾಂತಾರಾಮ ಶೆಟ್ರು ಜೀವ್ಯ ಸುಧಾಕರ್ ಶೆಟ್ಟಿ ಉಳ್ಳಾಲ್ ಪಾತಿರ್ದು ತುಳುನು ರಡ್ಡನೆ ರಾಜಭಾಷೆ ಮಾಲ್ಪೊಡುಂದು ಮನವಿ ಮಲ್ತೆರು. ವೆಂಕಟೇಶ್ ಕಾಮತ್, ಡಾಕ್ಟರ್ ಪ್ರಿಯಾ ಹರೀಶ್ ಶೆಟ್ರು ಈ ಪೊರ್ತುಡಿತ್ತೆರು. ಅಂಚನೆ ಏಪ್ರಿಲ್ 7 ಬೆಂಗಳೂರುಡು ಮುಖ್ಯಮಂತ್ರಿ ಬೊಕ್ಕ ಉಪಮುಖ್ಯಮಂತ್ರಿಲೆಗೂ ಗ್ಲೋಬಲ್ ಅಲಯನ್ಸ್ ತುಳು ಅಸೋಸಿಯೇಷನ್ ಗಾಟಾಡ್ದು ಮಾತ ಗ್ಲೋಬಲ್ದ ತುಳು ಸಂಘಟನೆಲಿನ ಪರವಾದ ಮನವಿ ಸಂದಾಯರೆ ಉಂಡೊಂದು ಗಾಟಾದ ಗುರ್ಕಾರ್ದಿ ಶ್ರೀವಳ್ಳಿ ರೈ ಮಾಟಲ್ ಬೊಕ್ಕ ಪದಾಧಿಕಾರಿಲು ನಿರ್ಧಾರ ಮಲ್ತುದೆರು. ಎಂಕ್ಲಿಗೆ ಬಾರಿ ಖುಷಿಲ ಒಂದು ಹೆಮ್ಮೆಲ ಒಂದು ನಮ್ಮ ಈ ಭಾಷೆಗೆ ಬೋಡಾದು ನಮ್ಮ ತುಳುನಾಡ ಜನಕ್ಕಲು ಹೆಚ್ಚೊಂದು ಆಸಕ್ತಿ ಎತ್ತೊಂಜಿ ಒಂಜಿ ನಮ್ಮ ರೈತ ಬಗ್ಗೆ ಒಂಜಿ ಗತ್ತು ಗೌರವ ಉಂಡು ತುಳು ಭಾಷೆ ಬಗ್ಗೆ ಈ ಭಾಷೆ ಎಂಕ್ಲೆಗೆ ಮಾತ್ರ ನನ್ನ ಪುಟ್ಟದ ಜೋಕ್ಲೆಗಳ ಒರಿಯೋಡು ಬಂದು ಕೆಲಸ ಮಾಡ್ತಂದಿಲ್ಲ ರೈತ ಬಗ್ಗೆ ಪೂರ ಮಲ್ಲ ಮಟ್ಟದ ಹೆಮ್ಮೆ ಉಂಡು. ಅದೇ ನಿಂಗೆ ಪೂರ ನಮ್ಮ ಈ ಭಾಷೆ ಸಂಸ್ಕೃತಿ ಪರಂಪರೆ ದಾದೊಂಡ ನಿಂಗೆ ಸರ್ಕಾರಕ್ಕೆ ಮನವರಿಕೆ ಮಲ್ತದ್ದು ಅದಕ್ಕೆ ಮಾನ್ಯತೆ ದೆತನೋಡ ಎತ್ತ ಬಗ್ಗೆ ಚರ್ಚೆ ಮಲ್ತದ್ದು ಆಯ್ನಾತ್ ಬೇಗ ಎಂಕು ಲೈಕ್ ಆ ಒಂಜಿ ಹಂತ ಚರ್ಚೆ ಆತನ ಅಂತಿಮ ಮೀಟಿಂಗ್ ಪೂರ ಕಲಿತ ಮಲ್ಕೊಂಡು ಬಂದು ಒಳ್ಳೆ ನಮ್ಮ ರಾಜ್ಯದ ರಡ್ಡನೆ ಅಧಿಕೃತ ಭಾಷೆ ಅದು ನಮ್ಮ ರಾಜ್ಯದ ಸರ್ಕಾರ ಈಗ ಮಾನ್ಯತೆ ಕೊರಡು ಪಂಪಿನ ವಿನಂತಿ ಮಲ್ತೊಂದು ನೆತ್ತ ಪಿರಾವಡು ಏರು ಮಾತು ಒದ್ದಾಡುನುಲ್ಲೇರು ಅಕಲಿಗೆ ಮಾತ ಶಕ್ತಿ ಕೊರಡು ದೇವರು ನನಾತು ಪಣದು ಅಖಿಲ ಭಾರತ ತುಳು ಒಕ್ಕೂಟ ಅದು ಪರೆಯವು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಆದ ಪರೆಯೋ ಅಂಚೆನೆ ಮಸ್ತ್ ಸಂಸ್ಥೆಗಳು ಮೂಲ ಊರುಡು ಅವತ್ತಂದ ದೇಶದ ಬೇತೆ ಬೇತೆ ದೇಶದ ಬಗ್ಗೆ ಒಂಜಿ ಬಾರಿ ಒಂಜಿ ಕಾಳಜಿ ವಹಿಸೊಂದು ಇನ್ನದ ಬಗ್ಗೆ ಕೆಲಸ ಮಾಡ್ತಾರೆ ಆಗಲಿ ಮತ್ತೆ ಶಕ್ತಿ ಕೊರಡು ಪಣದು ತುಳು ಸಾಹಿತ್ಯ ಹೆಚ್ಚಿ ಸಂಗೀತ ಹೆಚ್ಚಿ ಭಾಷೆ ಬೆಳೆಯೋಡು ಅಂಡ ಸಾಹಿತ್ಯದ ಬೆಳವಣಿಗೆ ಆವಡು ಉಂಟಿನ ಯಾಪಲ ಒಂಜಿ ಅಪವಾದ ಇರ್ತೇನೆ ಆ ಅಪವಾದನ್ನು ದುಂಬುದಿಗೆ ಒಂದು ಎಂಕಲಂಜಿ ಆಲೋಚನೆ ಮಲ್ತವಂಜಿ ಐನಾತ್ ಹೊಸ ಹೊಸ ರೀತಿಯ ಸಾಹಿತ್ಯವನ್ನು ತುಳುಕು ಕೊರ್ಕ ಇದ ಮುಖಾಂತರ ತುಳುಲ 4 ಜನದ ಬಾಯಿಡು ಇದ ತುಂಬುಡು ಎಂಚ ಪಾರ್ಧನ ಬಾಯಿಡು ನಾಲ್ಕು ತೊಂದಿರ್ತಂದ ಅಂಚೆನೆ ನನ್ನ ಪದ್ಯದ ರೂಪಡು ನಲಿಪೋಡು ಕಾರಣಕ್ಕೋಸ್ಕರ ಇನ್ನೂತ್ತೊಂಜಿ ಪದ ಮಲ್ಪಡು ನನ್ನ ಎಂಕಲ ಸಂಕಲ್ಪ ಮಾಡ್ತದೆ ಐಲೆ ಸಹ ಕೋವಿಡ್ ಬಿಟ್ಟು ಕರ್ನಾಟಕ ಸರ್ಕಾರದ ರಾಜ್ಯದ ಅಧಿಕೃತ ಭಾಷೆ ಬುಕ್ಕ ನಮ್ಮ ಭಾರತದ ಸಂವಿಧಾನದ ಎನ್ಮನೆ ಪರಿಚಯದಾಗ ಸೇರ್ಪೋಡು ಮಸ್ತ್ ವರ್ಷದ ಇಂಚ ಇತ್ತ ನಂಚಿನಂಚಿ ತುಳುವೇರ್ನ ಇತ್ತ ಇಂಚ ರೀಸೆಂಟ್ ಎಂಕ್ಲೊಂಜಿ 2-3 ತಿಂಗಳು ಬೊಕ್ಕ ದುಮ್ಮುಡೊಕ್ಕಲೆಂಗ್ ತಿಂಕ್ ಮಾಡ್ತೊಂದಿತ್ತ ಎಂಕ್ಲು 2018 ಇಸುವಿದ ವಿಶ್ವ ತುಳು ಸಮ್ಮೇಳನ ದುಬೈಡ್
ಎಂಕ್ಲೆಗ್ ಸರ್ವೋತ್ತಮ ಇನ್ಸ್ಪಿರೇಷನ್ ಕೊರಿಯರು ಈ ಅಮೆರಿಕ ತುಳುಕೂಟ ಮಲ್ಪೊಡು ವಿಶ್ವ ಸಮ್ಮೇಳನ ಮಲ್ಪೊಡು ಪಂಡದು ಇಡೀ ಅಮೆರಿಕ ಇಡೀ ಪ್ರಪಂಚದಾಗ್ಲೇನು ಒಟ್ಟು ಸೇರಿಸಾವಡು ಪಂಡದು ಇಡೆಗ್ ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನೆಲ್ಲ ಐತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಲು